ಸಿರಿ ಕನಪಿ ಬಿಸು ಪರ್ಬನೆ. ಭೂಮಿ ದೇವಿ ಕೊರ್ತಿ ಫಲನು ಕಂತ ದಿಲೆ ಸ್ವಾಮಿ ಸುತ್ತ. ಭೂಮಿ ದೇವಿ ಕೊರ್ತಿ ಫಲನು ಕಂತ ದಿಲೆ ಸ್ವಾಮಿ ಸುತ್ತ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಕಿರಿಯೇರೇರು ದುಂಬು ಉಂತಿ, ಕಿರಿಯೇರೇರು ಮುಟ್ಟ ಉಂತಿ. ಕಿರಿಯೇರೇರು ದುಂಬು ಉಂತಿ, ಕಿರಿಯೇರೇರು ಮುಟ್ಟ ಉಂತಿ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ವರ್ಷ ವರ್ಷೋಗು ಬರ್ಪಿ ತುಳುವೆರೆ ಪೂಜೆ, ಗಣಪನ ಪೂಜೆ ಕನಿ ಪೂಜೆ. ಹೊಸ ಫಲೋಕ್ಲೇನ ದೀದು, ಹೊಸ ಫಲೋಕ್ಲೇನ ದೀದು. ಗಣಪನ ಪೂಜೆ ಕನಿ ಪೂಜೆ ಮಲ್ಪುಲೆ, ಗಣಪನ ಪೂಜೆ ಕನಿ ಪೂಜೆ ಮಲ್ಪುಲೆ. ಹೊಸ ವರುಷ ಬರಡಪ್ಪ ಎಡ್ಡೇಡು. ಸೊಲ್ಲೆ ಸಂದಾಲೆ ಮಾತಾ, ಸೊಲ್ಲೆ ಸಂದಾಲೆ ಮಾತಾ. ಬಿಸುತಾ ಪೂಜೆಡ್ ಕನಿದೀದ್ ಕರಿಬೊಕ್ಕ ಪಾದ ಪೂಜನ ಮಲ್ಪಿ ಹಿರಿಯರ್ನ. ಬಿಸು ಪರ್ಬದ ದಿನ. ರೇಡಿಯೋಗು ಕೆಬಿಯಾದು ರೇಡಿಯೋ ಕೇನಿಯರೆ ರೇಡಿಯೋ ತೇದ್ರೋಡು ಕುಲ್ಲೊಂದಿತ್ತು ನಂಚಿನ ಮಾತ ತುಳುವಪ್ಪೆ ಜೋಕ್ಲೆಗ್ಲ ದುಂಬತ್ತ ಪುಡ್ಯ ಪಾಡೊಂದುಲ್ಲೆ. ಯಾನು ಶ್ರೀನಿವಾಸ ಆಳ್ವ ಕಲತ್ತೂರು ಬಂದುಲೆ. ಅವೇ ರೀತಿ ನಿಕ್ಲೆಗ್ ಮಾತೆರೆಗ್ಲ ಹೊಸ ವರ್ಷದ ಎಡ್ಡೆಪ್ಪುದ ಮದಿಪುನು ಬಾಮಿಯೊಂದುಲ್ಲೆ ಬಂದುಲೆ. 2013 ಇಸವಿ ಕರಿದು 2000 ಇಸವಿ ಪುಟ್ಟುದು 4.5 ತಿಂಗಳು ಆಂಡಲ ಹೊಸ ವರ್ಷ ದಾದ ಪಂಡದು ನಿಕ್ಲೆಗ್ ಒಂಜಿ ಸಂಶಯ ಬರೋನುಂಡತೆ. ಅವೇ ತುಳುವೇರೆನ ಹೊಸ ವರ್ಷದ ಒಂಜಿ ಗುಟ್ಟುದ ಸಂಗತಿ. ಸುಗ್ಗಿ ತಿಂಗಳು ಕರಿದು ಪಗ್ಗು ಪುಟ್ಟು ನಂಚಿನ ಈ ಸಂಕ್ರಾಂತಿದ ಮನದಾನಿ ಸಿಂಗಡೈನು ತುಳುವೇರು ಹೊಸ ವರ್ಷ ಅಂದು ಪಂಡದು ಆಚರಣೆಗೆ ಮನ್ಪೇರು. ಸುಗ್ಗಿ ನಮ್ಮ ಪಗ್ಗು ತಿಂಗಳೋಡು ಬೇತೆ ಬೇತೆ ರೀತಿದ ಕೃಷಿ ಪ್ರಧಾನವಾಯಿನಂಚಿನ ಬೇಲೆಗ್ ಅಟ್ಟನೆ ಮಲ್ಪುನೇಡು ತಾವರ ಈ ತಿಂಗಳುನು ಹೊಸ ವರ್ಷ ಅಂದು ಪಂಡದು ನಮ್ಮ ಆಚರಣೆ ಮನ್ಪುವ. ಏನೇನು ಸುಗ್ಗಿ ಅವೇ ರೀತಿ ಕೊಲಕೆ ಪಾಂಡಿ ಇಂಚಿತ್ತಿನ ಬೇತೆ ಬೇತೆ ಬೆನ್ನಿ ಸಾಗೋಳಿನ ಮಲ್ಪುನಂಚಿನ ತುಳುವೇರು ಕೆಲವು ರಡ್ಡು ತಿಂಗಳೋಡು ಆ ಭೂಮಿದ ಬೆಚ್ಚಗ್ ಬೇಂಕೆಗ್ ಒವ್ವೇ ರೀತಿದ ಬೇಲೆ ಮಲ್ಪೆರೆ ಅವೇ ರೀತಿ ನೀರಿದ ತಾಪತ್ರಯ ಇತ್ತದು ಕೃಷಿಗ್ಲೇನು ಮಲ್ಪೆರೆ ಇಜ್ಜಂದೆ ಕಂಡ ಆ ಸಂದರ್ಭಡು ಚೂರು ಪಡೀಲು ಬೂರ್ದುಪ್ಪುನಂಚಿನ ಸಂದರ್ಭಾದಿಪ್ಪುಂಡು. ಈ ಪೊರ್ತುಡು ಕೃಷಿಕೆರೆಗೆ ಒಂಜಿ ಚೂರು ಆರಾಮದ ಪೊರ್ತಾದಿಪ್ಪುಂಡು. ಆಂಡಲ ಅಕುಲು ಬೇತೆ ಬೇತೆ ವಿಷಯಗ್ಲೆಡ್ ತನಕ್ಲೇನು ತೊಡಗಿಸೊಂದುಪ್ಪೀರು. ನೇಮ ನೆರಿ ಅವೇ ರೀತಿ ಆಯಂಕ ಅಂಕ ಆಯನ ಇಂಚಿತ್ತಿನ ಮಾತ ಬೇಲೆಗಳೇನು ಮಲ್ತೊಂದು ತುಳುವೇರು ಕೃಷಿ ಪ್ರಧಾನವಾದ ನಮ್ಮ ದೇಶಡ್ ಕೃಷಿನೇ ಆಚರಣೆ ಮಲ್ತೊಂದು ನ ತನ್ಕ್ಲೆಗ್ ಬೋಡಿತ್ತಿನಂಚಿನ ತೆನಸು ವನಸುಗಳೇನು ಇಲ್ಲಡೆ ಆಪುನಂಚಿನ ದನ ಧಾನ್ಯಗಳೇನು ಬೊಳೆಪಾವುನಂಚಿನ ಆ ಅಟ್ಟನೇಡು ಉಪ್ಪುನಂಚಿನ ಕೃಷಿಕರು ಈ ನಮ್ಮ ಈ ಬಿಸು ಪರ್ಬದ ದಿನತಾನಿ ಅವೇ ಪಗ್ಗು ತಿಂಗಳು ಪುಟ್ಟನ ಆ ಮನದಾನಿ ಆ ಸಿಂಗಡೆದಾನಿ ಅಕುಲು ಕೃಷಿಕ್ ಅಟ್ಟನೆ ಗಾತ್ರ ಸುರು ಮಲ್ಪುನಂಚಿನ ಆ ಒಂಜಿ ಬೇಲೆನು ಮಲ್ಪುಯೆರು. ಕೃಷಿ ಪ್ರಧಾನವಾಯಿನಂಚಿನ ಆ ಜನಕುಲು ಆನಿ ಕಣಿ ದೀದ್ ನಮ್ಮ ಬಾಕಿದ ಕೃಷಿತ ಬೇಲೆಗ್ ಅಟ್ಟನೆ ಸುರು ಮಲ್ಪುನಂಚಿನ ಆ ಕಾರ್ಯನ್ಲ ಕೈಗೌಡಿಸವೊಂದು ಬರೊಂದು ಪುಯೆರು. ತನುಕುಲೆನ ಇಲ್ಲಡು ಬಿಸು ಪರ್ಬದ ದುಂಬುನ ದಿನತಾನಿ ಅಕ್ಲು ಕನಿ ದೀಪುನಂಚಿನ ಬೇಲೆನು ಮಲ್ಪುಯೆರು. ಕನಿ ದೀಪುನು ಪಂಡ ದಾದ ಪನ್ಪುನ ವಿಷಯಡ್ ಒಂಜಾತ್ ಪೊಲಬು ಪುಟ್ಟವಡಾಯಿನವು ಎನ್ನ ಒಂಜಿ ಪುದೆಯಾದುಂಡು. ಬಂದುಲೆ ತುಳುವೇರು ದೈವಾರಾಧನೆಡ್ ಮುಖ್ಯವಾಯಿನ ಪಾತ್ರನು ಭಾಜನನು ದೆತೊನ್ನಂಚಿನ ಒಂಜಿ ವ್ಯಕ್ತಿಗಳಾದುಲ್ಲೇರು. ತನುಕುಲೆ ಇಲ್ಲಡು ದೈವ ದೇವೇರಿನ ಒಂಜಿ ದೈವದ ಭಂಡಾರ ಅತ್ತನಾಂಡ ದೈವದ ಕೊಟ್ಯ ಅಕ್ಲಕ್ಲೆನ ಕುಟುಂಬದ ಇಲ್ಲಡು ಇಂಚಿತ್ತಿನ ಮಾತ ಕಡೆಟ್ಲ ತುಳುವೆರೆಗ್ ಪ್ರತಿ ಒಂಜಿ ಇಲ್ಲದಕ್ಲೆಗ್ಲ ಇತ್ತಿನವು ನಮಕ್ ಮಾತೆರೆಗ್ಲ ತೆರಿದುಂಡು. ಅಪಗ ಈ ತುಳುವೆರೆಗ್ ನಮ್ಮ ಈ ಕನಿ ದೀಪುನಂಚಿನ ಒಂಜಿ ಪ್ರಧಾನವಾಯಿನ ಬೇಲೆನು ಮಲ್ಪಡಾಯಿನವು ಅಕ್ಲೆನ ಕರ್ತವ್ಯವಾದುಂಡು. ತನುಕ್ಲೆನ ಇಲ್ಲಡು ದುಮ್ಮುನ ದಿನತಾನಿ ಅಕ್ಲೆನ ಬಿತ್ತಿಲುಡು ಬಲತಿನಂಚಿನ ಪೆಲಕಾಯಿ, ಕುಕ್ಕು, ಅವೇ ರೀತಿ ಚಿಕ್ಕು ಅತ್ತಂದೆ ಬೇತೆ ಬೇತೆ ಪೇರಲೆ ಇಂಚಿತ್ತಿನ ಮಾತ ಪಲ ಪಂದಲೇನು ಕೊಯ್ದು ಇಲ್ಲದ ಒಂಜಿ ಆ ದೇವೇರೆನ ಪಟತ್ತೆದುರು ಅತ್ತನಾಂಡ ದೈವದ ಒಂಜಿ ಕೊಟ್ಯದ ಎದುರುಡು ಆ ಬಂಡಾರ ಇತ್ತಿನಂಚಿನ ಈ ಮಾತ ಕಡೆಟ್ಟು ದೀಪನಂಚಿನ ಪದ್ಧತಿನ ಅಕ್ಲು ಮಲ್ತೊಂದುಲ್ಲೇರು. ಇಂಚ ಮಲ್ತಿನಂಚಿನ ತುಳುವೇರು ಆ ಕಾಂಡೆ ಆ ರಾತ್ರಿದ ಪೊರ್ತುಡು ಆ ಕಣಿನ ದೀದು ಜೆತ್ತದು ಐಟ್ ದೀಪ ದೀಪಗ್ ಎಣ್ಣೆ ಬತ್ತಿ ಪೂರ ಪಾಡ್ದು ದೀದು ಮನದಾನಿ ಪುಲ್ಯ ಕಾಂಡೆ ಲಕ್ಕದು ಆ ದೀಪನು ಏರಾಂಡಲ ಒರಿ ಪೊತ್ತಾದು ಇಲ್ಲನ್ನು ಮಾತೆರ್ಲ ಶುದ್ಧ ಮಲ್ತದು ಮಾತೆರೆನ್ಲ ಬೇಗ ಲಕ್ಕಾದು ಚಂಡಿ ನೀರಿಡು ಮೀಪಾದು ಮಾತೆರೆಗ್ಲ ಕನಿ ತೂಪಾವುನಂಚಿನ ಪದ್ಧತಿ ಮಲ್ತೊಂದು ಪೋಯೆರು. ಈ ಪದ್ಧತಿದ ಪ್ರಕಾರ ಅಕುಲು ನಡತದು ಬತ್ತೇರ್ನಾಂಡ ಆ ದೇವರಿಗೆ ಆ ಒಂಜಿ ನ ಅಕ್ಲೆನ ಬಿತ್ತಿಲಿಡು ಬುಳೆಯಿನಂಚಿನ ಫಲ ಪಂದುಗಳೇನು ಅವ ರೀತಿ ಧನ ಧಾನ್ಯಗಳೇನು ಅರ್ಪಣೆ ಮಲ್ತೇರ್ನಾಂಡ ಐಟ್ ಅಕ್ಲೆಗ್ ಆ ವರ್ಷ ಪೂರ ಕೃಷಿಟ್ ಎಡ್ಡೆ ರೀತಿದ ಫಲ ಪರಂದುಲು ಉದ್ಭವ ಆದ್ ಎಡ್ಡೆ ರೀತಿದ ಉತ್ಪಾದನೆ ಆದ್ ಅಕ್ಲೆನ ಇಲ್ಲಡು ಸಿರಿ ಉರ್ಕರದು ಬತ್ತದು ಮಾತ ರೀತಿದ ತೊಂದರೆನ್ಲ ದೂರ ಮಲ್ತದು ಎಡ್ಡೆ ರೀತಿಡ್ ಅಕ್ಲೆಗ್ ಬದುಕುನಂಚಿನ ಒಂಜಿ ಕ್ರಮನು ನಮ್ಮ ದುಂಬುದ ಹಿರಿಯಕ್ಲು ಮಲ್ತೊಂದು ಬರೊಂದುಲ್ಲೇರು. ಅವೇ ರೀತಿ ಈ ಕಣಿ ದೀಪನಂಚಿನ ಕ್ರಮಡ್ ದಾದಪುರ ನಮ್ಮ ಆಯ್ಕೆ ಮಲ್ತನೋಡು ಪಂಡನಾಂಡ ಮುಖ್ಯವಾದ ಐಕೆ ಬೋಡಾಪುನಂಚಿನವು ಒಂಜಿ ಕೆಂಬುಡೆಂದು ಪನ್ಪೇರು ತುಳುಟು. ಅವೇ ರೀತಿ ತೌತೆಲ್ಲ ಬೋಡಾಪುಂಡು, ಚೆಪ್ಪು ದೆಪ್ಪಂದನ ತಾರ ಇಲ್ಲ ದೀವೋಡು, ಉರ್ಪೆಲರಿನ್ಲ ದೀವಡಾಪುಂಡು. ಅವೇ ರೀತಿ ಗಣಪತಿ ದೇವರಿಗೆ ಸುತ್ತಿಗೆ ದೀಪನಂಚಿನ ಒಂಜಿ ಪದ್ಧತಿಲ ಕೆಲವು ಕಡೆಟ್ ಮಲ್ಪೇರು ಬೊಳಂತೇರಿ. ಅವೇ ರೀತಿ ಮುತ್ತು ದೆಪ್ಪಂದನಂಚಿನ ಮುಗುರು ದೆಪ್ಪಂದನಂಚಿನ ತಾರಾಗಿ ಬೊಕ್ಕ ಐನು ಬಜ್ಜೆಯಿ ಐನು ಬಚ್ಚಿರೆ I ಒಂಜಿ ಬಜ್ಜೆಯಿ ಅವೇ ರೀತಿ ದಕ್ಷಿಣೆ ಕಾಸು ಇಂಚಿತ್ತಿನ ಮಾತ ದೀದು ಅವೇ ರೀತಿ ಲಕ್ಷ್ಮಿನ ಪ್ರತಿರೂಪವಾದ ಕಾಸುದ ಕಟ್ಟನ್ಲ ದೀವಳಿ ಬಂಗಾರನ್ಲ ದೀವಳಿ ಇಂಚಿತ್ತಿನ ಮಾತ ವಸ್ತುಗಳೆಲ್ಲ ದುಂಬುದ ದಿನ ರಾತ್ರಿಡು ದೀದು ಮನದಾನಿ ಕಾಂಡೆ ಕಣಿ ತುವಾಡೈನಂಚಿನ ಪದ್ಧತಿ ಆದುಂಡು. ಐರ್ದ ಬೊಕ್ಕ ತುಳುವೇರು ಅಕ್ಲಕ್ಲೆನ ತರವಾಡದ ದೈವಗಳಿಗೆ ಅತ್ತನಾಂಡ ಊರುದ ದೈವಸ್ಥಾನಗಳಿಗೆ ಊರುದ ದೇವಸ್ಥಾನಗಳಿಗೆ ಪೋದು ತಾರಾಯಿ ಅತ್ತನಾಂಡ ಬೇತೆ ಬೇತೆ ರೀತಿದ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪದ್ಧತಿ ಇಲ್ಲ ಮಲ್ತೊಂದು ಬೊಕ್ಕ ಕೃಷಿಕೆರು ಕಂಡ ಸಾಗುವಳಿ ಇತ್ತಿನಂಚಿನ ಕೃಷಿಕೆರೆಗ್ ಬೇತೆನೇ ಒಂಜಿ ಕಟ್ಟುಪಾಡಲೇನು ನಮ್ಮ ಹಿರಿಯಕ್ಲು ಮಲ್ತದೇರು. ಆನಿ ಕೃಷಿಕ್ ಒಂಜಿ ಅಟ್ಟನೆ ಮಲ್ಪುನ ಪ್ರಕಾರಡ್ ಕೈ ಬಿತ್ತು ಪಾಡುನೆ ಅವೇ ರೀತಿ ಬರೆ ಪತ್ತುನೆ ಇಂಚಿತ್ತಿನ ರಡ್ಡು ಪ್ರಧಾನವಾಯಿನಂಚಿನ ಕಜ್ಜೊಲೆನು ಅಕ್ಲು ಮಲ್ಪುವೆರು. ಪಂಡ ಕಂಡ ಸಾಗುವಳಿ ಇತ್ತಿನಂಚಿನ ಕೃಷಿಕೆರು ಆ ಕಿದೆಟ್ ಕಟ್ಟದು ಪಾಡ್ನಂಚಿನ ಎರುಳೆನು ಕಂಡದಂಚಿ ದೇರುದು ಐಕ್ ನೊಗ ನಾಯರು ಕಟ್ಟದು ಮೂಜಿ ಸುತ್ತು ಎರು ಮಾಜಾದು ಆ ಒಂಜಿ ಮೂಜಿ ಬರೆ ಕಟ್ಟದು ಎರುಕ್ಲೇನು ಬುಡ್ದು ದೆಕ್ಕದು ಪಿರ ಕೊಣತದು ಕಿದೆಟ್ಟು ಕಟ್ಟುವೆರು. ಕಟ್ಟದಾದು ಐರ್ದ ಬೊಕ್ಕ ಪಿರ ಅಟ್ಟಡು ಕಟ್ಟದ ದೀನಂಚಿನ ಬಿತ್ತದ ಮೊಡಿ ಪಂಡ ಕಾವೇರಿ ಸಂಕ್ರಾಂತಿ ದಾನಿ ಒಂಜಿ ಆ ಸಿಂಗಡೇದ ದಿನ ತಾನಿಲ ಅಕುಲು ಬಿತ್ತದ ಮೊಡಿನ ಅಟ್ಟಡು ಕಟ್ಟದ ದೀಪನಂಚಿನ ಪದ್ಧತಿ ಮಲ್ತದು ಪೇರು. ಏನೇಳುದ ಬೆನ್ನಿಗೆ ಮಲ್ತನಂಚಿನ ಆ ಬಾರು ಬಿತ್ತನು ಅವು ದುಂಬುದ ಕಾಲಡು ಕಯಮೆ ಬುಳೆತ ಒಂಜಿ ಎಡ್ಡೆ ಬಾರಾದಿತ್ತುಂಡು. ಅಂಚಿನಂತಿನ ಬಾರನು ಆ ಕಾವೇರಿ ಸಂಕ್ರಾಂತಿ ದಾನಿ ಅಕ್ಲು ಅಟ್ಟೋಡು ದೀಪನಂಚಿನ ಕ್ರಮಲ್ಲ ಮಲ್ತದು ಐರ್ದ ಬೊಕ್ಕ ಅವು ಪುಗೆ ದಿಂಜಿದು ಎಡ್ಡೆ ಬಿತ್ತು ಬಿತ್ತು ಪೂರ ಎಡ್ಡೆ ಗಟ್ಟಿ ಆದ್ ಪೊಟ್ಟಾವಂದೆ ಬಾಳ್ವಿಕೆ ಬರ್ಪುನಂಚಿನ ಆ ಒಂಜಿ ಪದ್ಧತಿದ ಪ್ರಕಾರ ಅಕುಲು ಐನು ಪಿರ ನಮ್ಮ ಈ ಬಿಸುತಾನಿ ದೆತ್ತದು ಒಂಜಿ ಪುಂಡಿ ಅತ್ತನಾಂಡ ಒಂಜಿ ಸೇರು ಬಿತ್ತು ಬಾರನು ಐಡ್ದು ದೆತ್ತದು ಕೈ ಬಿತ್ತು ಪಾಡುನಂಚಿನ ಕಂಡದ ಮೂಲೆಡ್ ಒಂಜಿ ಪುನೀತ ಬರಿಟ್ ಒಕ್ಕುದು ಒಂಜಿ ಚೂರು ಜಾಗ ತಟ್ಟುದಲಕ ಮಲ್ಪೇರು. ಐಡ್ದು ಬೊಕ್ಕ ಪೆಲತ್ತ ಕುಟ್ಟಿನ ಪಾಡ್ದು ಅವೇ ರೀತಿ ಆ ಪೆಲತ್ತ ಸಪುರ ಸಪುರದ ಗೆಲ್ಲುನು ಪಾಡ್ದು ಐಕಿಂಚ ಒಂಜಿ ಅರ್ಧ ಚಂದ್ರಾಕೃತಿದ ಒಂಜಿ ಮೊಡಿಚಿಲು ಪಂದ್ ಪನ್ಪೇರು. ಆ ಮೊಡಿಚಿಲಿನ ಮುಡೆದು ಐಕ್ ಪಿರ ಒಂಜಿ ಚೆಂಬು ನೀರ್ಲ ಇಲ್ಲಾಲ್ದು ಪತ್ತೊಂದು ಪೋದು ಕೈ ಬಿತ್ತು ಪಾಡ್ದು ಐಡ್ದು ಬೊಕ್ಕ ಐಕ್ ಕೂಡ ನೀರು ಮೈತದು ಮಾತೆರ್ಲ ಜೋಕ್ಲು ಬಾಲೆಲು ಹಿರಿಯಾಕ್ಲು ಕಿರಿಯಾಕ್ಲು ಪಂಡುದು ಆ ಕೈ ಬಿತ್ತುನು ಐಕ್ ಪಾಡುದು ಬೊಕ್ಕ ಪಿರ ಆ ಮೂಜಿ ಸುತ್ತು ಮಾಜೈ ನಂಚಿನ ಆ ಒಂಜಿ ಬರೆ ಪತ್ತು ನಂಚಿನ ಕಂಡಗ್ ಒಂಜಿ ಚೂರು ಕುಕ್ಕುದ ತಪ್ಪು ಅವೇ ರೀತಿ ನಮ್ಮ ನೆಟ್ಟು ಕಿದೆಟ್ಟಿತ್ತು ನಂಚಿನ ಆ ನುಂಗೆಲು ಚೂರು ಗೊಬ್ಬರನ್ಲ ಐತ ಮಿತ್ತು ದೀದು ಕೆಲವೇರು ಐಕ್ ಸೂಲ ಪಾಡುವೇರು ಇಜ್ಜಿನಂಡ ಅಡೈಗ್ಲ ಬುರ್ದು ಬರ್ಪೇರು. ಇಂಚಿತ್ತಿನ ಪದ್ಧತಿನ ಮಲ್ತಿ ಬಕ್ಕ ಅಕ್ಕುಲು ಕೂಡ ನಮ್ಮ ಕೃಷಿಕ್ ನೇಜಿ ಪಾಡ್ಯರೆ ಅತ್ತಂದಾಂಡ ಕಂಡ ದಪ್ಪೆರೆ ಕೂಡ ದಿನಕ್ಕೇನಡೈ ನಂಚಿನ ವಿಷಯ ಇಜ್ಜಿ ಇಂದು ಮಲ್ಪಂದು ನಂಚಿನ ಒಂಜಿ ವೇಳೆ ಆಮೆ ಸೂತಕ ಬತ್ತದು ಕೆಲವೇರಿಗೆ ಮಲ್ಪೆರೆ ಆಯ್ಜಿಂದಾಂಡ ಅಕುಲು ಬೊಕ್ಕ ಏ ಪಾಂಡಲ ಬೆನ್ನಿಗೆ ಸಾಗೋಲಿಗೆ ಅಕ್ಲು ಸುರು ಮಲ್ಪೇರ್ನಾಂಡ ಕೂಡ ದಿನಕ್ಕೆ ಮಲ್ಪಡಾಪುಂಡು. ಐಕೋಸ್ಕರ ಇಂಚಿತ್ತಿನ ಒಂಜಿ ಪದ್ಧತಿನ ನಮ್ಮ ಹಿರಿಯಾಕ್ಲು ಮಲ್ತದು ಬೆನ್ನಿ ಸಾಗೋಲಿದ ವಿಷಯಡು ಭಾರಿ ಪೊರ್ಲುದ ಒಂಜಿ ಕ್ರಮನು ಮಲ್ತೊಂದು ಬರೊಂದುಲ್ಲೇರು ಬಂದುಲೆ. ಅವೇ ರೀತಿ ಇಂಚ ಪೂರ ಮಲ್ತು ದಾಯಿ ಬೊಕ್ಕ ಇಲ್ಲಡೆ ಬತ್ತದು ನಮ್ಮ ಯಾನ್ ಎಕಡೆ ಬಣ್ಣಂಚಿನಿ ದೈವ ದೇವೇರ್ನ ಆ ಚಾಕ್ರಿನ ಮಲ್ತದಾಯಿ ಬೊಕ್ಕ ತನ್ಕ್ಲೇನ ಹಿರಿಯಾಕ್ಲೇನ ಕಾರಣ ಕಿರಿಯಾಕ್ಲು ಪತ್ವೇರು ಕಿರಿಯಾಕ್ಲು ಪತ್ತದು ಅಕ್ಲೆಡ ಮದಿಪು ನಟ್ಟೊನ್ವೇರು ಮದಿಪು ನಟ್ಟದು ಅಕ್ಲು ವರ್ಷ ಪೂರ ಎಡ್ಡೆಡು ಬದುಕು ನಂಚಿನ ಆ ಒಂಜಿ ಪದ್ಧತಿನ ಮಲ್ತೊಂದು ಬರ್ಪೇರು. ಅವು ಮಲ್ತು ದಾಯಿ ಬೊಕ್ಕ ಬೇತೆ ಬೇತೆ ಇಲ್ಲಡೆ ಪೋದು ಸಂಬಂಧಿಕೆರೆನ ಊರು ದಕ್ಲೆನ ದುಂಬು ಪೂರ ಊರುಡು ಒಂಜಿ ಮನೆತನದ ಇಲ್ಲುಪುಂಡು ಐಕ್ ಆ ಇಲ್ಲಡೆ ಪೋದು ಮಾತೆರ್ಲ ಅಕ್ಲೆನ ಇಲ್ಲದಕ್ಲೆನ ಆ ಹಿರಿಯಕ್ಲೆನ ಕಾರೆಲ್ಲ ಪತ್ತದು ಅವಳು ಒನಸು ತೆನಸು ಮಾತ ತಿಂದದು ಎಡ್ಡೆ ಬಂಜಾರವಾದ ತಿಂದದು ಮಾತೆರ್ಲ ಸಂತೋಷ ಡುಪ್ಪುನಂಚಿನ ಆ ಒಂಜಿ ಪೊರ್ಲ ಪರ್ಬ ಬೀಸುವಾದುಂಡು. ಇಂಚಿತ್ತಿನ ಬೀಸು ಪರ್ಬನು ಆಚರಿತೊಂದು ಬತ್ತನ ನಾಂಡ ನಮ್ಮ ತುಳುನಾಡು ಒವ್ವೇ ರೀತಿದ ಕುಂದು ಕೊರತೆಲು ಬರ್ಪುಜಿ ಒವ್ವೇ ರೀತಿದ ನಮಕ್ ಮಾರಿ ರೋಗಲು ಬರ್ಪುಜಿ ಪನ್ಪುನ ವಿಷಯ ಅಕ್ಲೆಗ್ ಖಂಡಿತವಾದಲ ತೆರಿದಿತ್ತು ನೆಡ್ದಾವರ ಅಕ್ಲು ಮಾತೆರ್ಲ ಈ ರೀತಿದ ಎಡ್ಡೆದ ಒಂಜಿ ಬೇಲೆನು ಮಲ್ತೊಂದು ಬರೊಂದುಲ್ಲೇರು. ಅಂಚಾದ್ ನಮ್ಮ ಮಾತೆರ್ಲ ಈ ಬಿಸು ಪರ್ಬನು ಪೊರ್ಲ ಕಂಟಡು ಆಚರಿತೊಂದು ಬರೊಂದು ಪೊಡು. ನಮ್ಮ ಎಂಕ್ಲು ಮಾತ ಕಿನ್ನಿ ಒಪ್ಪುನಗ ಕೆಲವು ಬಿಸುತ ನೆಂಪುಳು ಬಾರಿ ಎಡ್ಡೆ ಇತ್ತುಂಡು ಒಂದು ಮಾತ ಕರಿದು ಪೋಯಿನಂಚಿನ ನಮ್ಮ ಬಿಸುತ ಬಾರಿ ಎಡ್ಡೆ ಪೊರ್ಲುದ ನೆಂಪುಳಾದುಂಡು. ಈ ನೆಂಪುಲೇನು ಮಾತ ನಿಕ್ಲೆಗ್ ಯಾನು ಪಟ್ಟೊಂದುಲ್ಲೆ ನಿಕ್ಲುಲ ನಿಕ್ಲ ನೆಂಪುಲೇನು ತುಳು ವರ್ಲ್ಡ್ ರೇಡಿಯೋಗು ಪಟ್ಟದು ಬಿಸು ಪರ್ಬನು ನಿಕ್ಲ ಊರುಡು ಎಂಚ ಆಚರಿಪೇರು ಪನ್ಪಿನ ವಿಷಯನು ತುಳು ವರ್ಲ್ಡ್ ರೇಡಿಯೋದ ಮೂಲಕ ಮಾತಾ ತುಳುವಪ್ಪೆ ಜೋಕ್ಲೆಗ್ಲ ತೆರಿಪಾಲೆ ನಿಕ್ಲೆಗ್ ಮಾತೆರೆಗ್ಲ ಯಾನ್ ಕುಡರ ಕುಡರ ಬಿಸು ಪರ್ಬದ ಎಡ್ಡೆಪ್ಪುದ ಎಡ್ಡೆಪ್ಪುನು ಬಯಕೊಂದುಲ್ಲೆ. ಅವೇ ರೀತಿ ನಮ್ಮ ಲೋಕಗ್ ಬತ್ತ ನಂಚಿನ ಈ ಕೊರೋನಾ ಸೀಕ್ ಆಯ್ನಾತ್ ಬೇಗ ದೂರ ಪೌಡು ಪಂಡ್ದು ನಮ್ಮ ನಂಬಿಂಚಿನ ತುಳುನಾಡದ ಮಾತ ಸತ್ಯೊಳೆಡ ಕೈ ಮುಗಿದು ನಟ್ಟೊಂದು ಎನ್ನ ಈ ಬಿಸು ಪರ್ಬದ ಎಡ್ಡೆಪ್ಪುದ ಮದಿಪುನು ನಿಕ್ಲೆಗ್ ಕುಡೋರ ಸಂದಾಯ್ತ ಮಲ್ತೊಂದು ಈ ಬಿಸು ಪರ್ಬದ ಒಂಜಿ ಪೊಲಬುನು ದ ರಡ್ಡು ಪಾತೆರನು ಇಡೆಗ್ ಮುಗಿತಲ ಮಲ್ತೊಂದುಲ್ಲೆ. ಜೈ ತುಳು. தெரியந்தே போவா மனத்திற்கு தெரியந்தே போவா ஆசேதிது ಈ ಕಾಪುವ ಪಿಂಗಾದ ಪೂವ ಕಾಪುವ ಪಿಂಗಾದ ಪೂವ. ಬೊಲ್ಪಾದ ಸೂರ್ಯ ಫಲಕಾದ ಮೂಡಿಯ ಕೈದೈಕ್ಲೆ ಮೋಕೇಡು ಕೂಡಿಗೆ ಸಿಂಗಾರಿ ಪುಣ್ಯ ಮಧುಮಾಲ ಮಣ್ಣೆ ಎನ್ನುಡಲ ಸಿರಿದೇವಿ ತಿಳಿ ತಿಳಿ ಪಲ್ಪಿನ ಪಕ್ಕಿಲು ಪಾರುನ ತಿಳಿ ತಿಳಿ ಪಲ್ಪಿನ ಪಕ್ಕಿಲು ಪಾರುನ ಬದುಕುದ ಉಲ್ಲಾಸದಾನಿ ದಾನಿ ಪುಣೆ ನಿನ್ನ ಮನತೆಂತ ತೆರಿಯಂದೆ ಪೋವ ಮನತೆಂಕು ತೆರಿಯಂದೆ ಪೋವ. ಮನಸ್ಸು ಕಾತೆ ಮದ ಪಂದೆ ಸೋತೆ ನಿನಗುಣವು ಮೆಚ್ಚಿದ ಪೋಯಲು ಈ ಪೊರುಳು ನಿಂಪು ದಿಂಜಿನ ತಂಪು ತೀಸುಕ ತಾಯಿನೆಯಾದ ಕಾದಿನೆ ಪರಪುನ ನೀರದ ನಲಿಪುನ ಪೊಲ್ಲಗು ಮನತನ ಮಲ್ಲೊಂದು ದಾನೆ ದಾನೆ பொன்னே ನಿನ್ನ ಮನತೆಂಕು ತೆರಿಯಂದೆ ಪೋವ ಮನತೆಂಕು ತೆರಿಯಂದೆ ಪೋವ. ತುಳುನಾಡು ಬಿಸುಪರ್ಬನು ವಾವ ರೀತಿಡು ಆಚರಣೆ ಮಲ್ತೊಂದುಲ್ಲೆರ್. ಅವೇ ರೀತಿ ಪ್ರಾದೇಶಿಕವಾದ ಆ ಒಂಜಿ ಪರ್ಬಡು ಬೇತೆ ಬೇತೆ ರೀತಿದ ಪರ್ರಾಕುಲು ಉಂಡು ಪನ್ಪಿನ ವಿಷಯ ನಮಕ್ ಮಾತೆರೆಗ್ಲ ತೆರಿದುಂಡು. ನಮ್ಮ ಕಾಸರಗೋಡು ಒಂಜಿ ರೀತಿಡು ಬಿಸು ಪರ್ಬನು ಆಚರಣೆ ಮಲ್ತೊಂದಿತ್ತೆರ್ಂಡ ನಮ್ಮ ಕುಡ್ಲದವರುಡು ಐನು ಬೇತೆನೇ ಒಂಜೊಂಜಿ ರೀತಿಡು ಆಚರಣೆ ಮಲ್ತೊಂದುಪ್ಪೆರ್. ಬೇತೆ ಬೇತೆ ಊರುದ ಬೇತೆ ಬೇತೆ ಬಿಸು ಪರ್ಬಲು ವಾವ ರೀತಿಡು ಉಂಡು ಪನ್ಪಿನ ಐನು ಬೇತೆ ಬೇತೆ ಜನಕ್ಲೆನ ಬಾಯಿದ ಪೊಲಬುದ ಪಾತೆರಡು ಕೇನುನವೇ ನಮಕೊಂಜಿ ಪೊರ್ಲತ್ತೆ. ಅಂಚಿತ್ತಿನ ಪೊರ್ಲುದ ಪಾತೆರನು ನನದುಂಬುಗು ಪನೇರುಳ್ಳೇರು ಮಹೇಂದ್ರನಾಥ್ ಸಾಲೆತ್ತೂರು ಬಿಸು ಮೇರು. ಪಂಡದಾದ ಅವೆತ ಅರ್ಥದ ಹೊರಟು ಆರಾಧನೆ ಎಂಚ ಅಂದ್ ತೆರಿಯೊನ್ಗ. ಅಂಚನೆ ಬಿಸು ತೊಟ್ಟುಗು ಕಣಿ ದೀಪುನ ಕಣಿ ತೂಪುನ ಸಂಕ್ರಾಂತಿ ಸಿಂಗೊಡೆ ತಿಂಗೊಡೆ ಪಂಡದಂಡಲ ತಿರಿಯೊನ್ಗ. ದುಂಬಾದ ಬಿಸುತ ಅರ್ಥನು ಬುಡ್ಪಾದ ಪೋಂಡ ಬಿಸ್ ಪಂಡ ತುಳುಟು ಬಿತ್ತಂದ ಅರ್ಥ. ಬಿಸ್ ಪಂಡ ತುಳುಟು ಬಿತ್ತಂದ ಅರ್ಥ. ಬಿತ್ತು ಪಾಡಂದುಲ ಅರ್ಥವ್ಯಾಪ್ತಿನ ತೋಲಿ ಬಿಸು ವಿಶುದ್ಧ ಬತ್ತನಂದು ಕೆಲವೆರ್ನ ಅಭಿಪ್ರಾಯ. ವಿಶು ಪನ್ಪುನವು ಸಂಸ್ಕೃತ ಪದವಾಯಿನ ವಿಶ್ವದ್ ಪನ್ಪಿ ಸೌದೊದ್ದು ವಿಶು ಪುಟ್ಟುದಂಡು. ವಿಶ್ವದ್ ಪಂಡ ರಾತ್ರೆ ಪಗೆಲು ಒಂಜೇ ಸಮಾನವಾಯಿನ ದಿನಂದ ಅರ್ಥ. ವಿಶು ಪಂಡ ಸಮಾನತೆದ ಸಂಕೇತ. ಅಂಚಾದ್ ವಿಶು ಸಮಾನತೆದ ಪರ್ಬ. ಪಾರ್ದನಲು ಸೂರ್ಯನ ಸೂರ್ಯನಾರಾಯಣ ದೇಬೇರು ಪನ್ಪ. ಸೌರಮಾನಿಲೆಗ್ ಮಕರ ಸಂಕ್ರಾಂತಿ ಪ್ರಧಾನ. ಆನಿ ಸೂರ್ಯ ಮಕರ ರಾಶಿಗೆ ಬರ್ಪೆ. ಆನಿ ಆಯನ ಚಲನೆ ಬಡಕಾಯಿಡ್ದು ತೆನಕಾಯಿಗೆ ಮಾಲುಂಡು. ಉಂದೆನ್ ಉತ್ತರಾಯಣ ಪನ್ಪೇರು. ಬೆಂಗಳೂರು ಗವಿ ಗಂಗಾಧರೇಶ್ವರ ಸಾನುಡು ಮಕರ ಸಂಕ್ರಾಂತಿ ದಾನಿ ಸೂರ್ಯನ ದಿಕ್ಕು ಬದಲಾಪಣವು ತೋಜುಂಡು. ಗುಹಾ ದೇವಾಲಯಡು ಆನಿ ಬಯ್ಯಗ್ ಸೂರ್ಯನ ಬೊಲ್ಪು ನೇರವಾದ ಬೂರುಂಡು. ಉಂದು ಸೂರ್ಯನ ದಿಕ್ಕು ಬದಲಾವಣೆಗೆ ಸಾಕ್ಷಿಯಾದುಂಡು. ವಿಸು ವಿಶು ಅವು ವೆಂಚ ಪಂಡ ತುಳುವೇರು ಒವೆನ್ಲ ಸೂರ್ಯನ ಚಂದ್ರನ ಸಾಕ್ಷಿಯಾದ ಮಾನಿತೊನ್ನಕಲು. ತುಳುನಾಡ ಪತಾಕೆಟಾವಡು ಕೊಡಿಟಾವಡು ದೈವದ ಚಕೆಪಕೆ ಅಣಿ ಸಿರಿಮುಡಿಟಾವಡು ಸೂರ್ಯ ಚಂದ್ರರೆ ಒರು ಉಂಡು. ದೈವ ಕಲತ ಅಜಕಾಯಿ ಕಲ್ಲಡಲ ಮಾಸ್ತಿ ಕಲ್ಲು ಬೀರ ಕಲ್ಲಲೆಡ್ಲ ಸೂರ್ಯ ಚಂದ್ರರೆ ಒರು ಉಂಡು. ಸೂರ್ಯ ಚಂದ್ರರೆ ಉಪ್ಪು ನಡೆ ಮುಟ್ಟಂದುಲ ಸಾಸಿತಾಂದುಲ ಸಾಸಿತಾದ ಉಪ್ಪುಡುಂದುಲ ಒಂದಿದ ಅರ್ಥ ಉಂಡು. ಕೇರಳ ಬೊಕ್ಕ ತಮಿಳುನಾಡು ಬಿಸುನು ವಿಶು ಪನ್ಪೇರು. ಪಂಜಾಬುಡು ಬೈಸಾಖ ಪನ್ಪೇರು. ಸೂರ್ಯನು ವಿಶುಂದು ಪನ್ಪೇರು. ವಿವಸ್ವಾನ ಸಹಸ್ರ ಕಿರಣಂದುಲ ಪನ್ಪೇರು. ಸೂರ್ಯನ ಉಷ್ಣತೆಗ್ಲ ಬಿಸುಕ್ಲ ಸಂಬಂಧ ಉಂಡು. ಬೆರಿ ಪುಡವುನಂಚಿ ದೊಂಬು ಖಾರದ ಸೆಕೆ ಉಪ್ಪುಂಡು. ಬೆಗರದು ಜಗೆ ಬರ್ಪುಂಡು. ಇಂಚಿನ ಸೂರ್ಯನ ಸಹಸ್ರ ಕಿರಣದ ಒಂಜಿ ಕಿರಣನು ಒಂಜಿ ವೃತ್ತ ಅಂದ್ ಪನ್ಪೇರು. ಇಂಚಿನ ಒಂಜಿ ಕಿರಣನು ವಿಶ್ವದ್ ಕಿರಣ ಅಂದ್ ಅವೇನು ವಿಶ್ವದ್ ವೃತ್ತ ಅಂದ್ಲ ಪನ್ಪೆರ್. ವಿಷು ಪಂಡ ಆನಿದ ಮೇಷ ಸಂಕ್ರಾಂತಿದ ಮನದನಿದ ಪಗ್ಗು ಸುರುತ ಸಿಂಗೊಡೆದಾನಿ ಸೂರ್ಯನ ಕಿರಣಲು ವಿಶ್ವದ್ ವೃತ್ತ ಬೊಕ್ಕ ಭೂಮಧ್ಯ ರೇಖೆದ ಮಿತ್ತ್ ನೇರವಾದ ಬೂರುಂಡು. ಈ ಎಡ್ಡೆ ಏಳ್ಯನು ಬಿಸು ಎಡ್ಡೆಗಳಿಗಂದು ದುಂಬುದಕ್ಲು ಪಂಡೆರ್. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕಣಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕಣಪಿ ಬಿಸು ಪರ್ಬನೆ. ಬೆನ್ನಿ ಸಾಗುಳಿ ಸಂಸ್ಕೃತಿ ಪಗ್ಗುಡು ಬಗ್ನಾಯಿ ಸುಗ್ಗಿಡು ಸರ್ತ ಆಪೆ ಪಂಡ ವರ್ಷ ಇಡೀ ಬೆನ್ನಿ ಸಾಗುಳಿಗೆ ಲಾಭಗಾದ ಬಂದೆ ಅವೇನು ಆರಾಧನೆದ ಒರಟು ಮಾನಿತೊನ್ನಾಯಿ ತುಳುವೆ. ಪಗ್ಗುಡು ಸುರಾಯಿನ ಬೆನ್ನಿ ಸಾಗುಳಿ ಕೈದಾಪುನಿ ಸುಗ್ಗಿದ ಕಡೆತ ದಿನ. ತುಳುವೆರೆಗೆ ಬೆನ್ನಿ ಸಾಗುಳಿ ಪಂಡ ಆಚರಣೆದ ಅಕ್ಲೆ ಬದುಕದ ಒಂಜಿ ಕಡಿಯಂದಿ ಭಾಗ ಆದಿತ್ತಂಡು. ನಂಬೊಳಿಗೆನ ತೂನಗ ದೈವಾರಾಧನೆನ ತೂನಗ ತುಳುವೆರು ಪ್ರಕೃತಿದ ಆರಾಧಕರೆಂದು ತೆರಿಯುಂಡು. ಪಂಚವರ್ಣದ ಮಣ್ಣಿಗೆ ಕೊರ್ನ ಮಾನಾದಿಗೆ ಮಣ್ಣನ ಪುಂಚದ ಪುರ್ಸಾದ ಅಂದ ಮಾನಿತೊನ್ನೊಟ್ಟುಗು ಉದಿಪು ದೇವೆರೆ ಸಾಕ್ಷಿಯಾದ ತುಳುವೆರು ಮಾತೆಕ್ಲ ಕೈಪಾಡೊಂತೇರು. ಬುಳೆ ಭಾಗ್ಯ ಪುಲಿ ಪೊಲ್ಸು ಹೆಚ್ಚಾವೆರೆ ಬರ್ಸ ಎಂಚ ಅಗತ್ಯನ ಅವಿನ ರಕ್ಷಣೆದ ಒರಟು ದೈವಲು ಕಾತೊಂದಿತ್ತ. ಕಾಂಡ ಇನಿ ತುಳುನಾಡು ಬೆನ್ನಿ ಸಾಗೊಳಿ ಅರಿಯೊಂದುಂಡು. ಪೇಂಟೆದ ಪಿದೈ ದೇಶದ ಮರ್ಲುಡು ಕಂಡ ಸಾಗೊಳಿ ಪಡಿಲು ಬೂರೊಂದುಂಡು. ಬೆನ್ನಿ ಸಾಗೊಳಿ ಅರಿಯೊಂದು ಪೋಯಿಲೆಕನೆ ಅವೆಕ್ ಸಂಬಂಧಪಟ್ಟನ ಅವ್ವೇತೋ ಪರ್ಬೊಲು ಮಯಕಾವೊಂದುಂಡು. ಬಿಸುಲ ಆ ಸಾಲುಗು ಸೇರುನೆಟ್ ಸಂಶಯನೇ ಇಜ್ಜಿ. ನಮ ತಿನ್ಪಿ ಸಾರ ತೆನಸಲೆಡ್ ಒಂಜಿ ಚೂರು ಭೂಮಿ ಅಪ್ಪೆಗ್ ಕೊರುಂಡ ಬರ್ಪಿ ವರ್ಷದ ಕಡೆಮುಟ್ಟ ನೇತ ರಡ್ಡ್ ಪಾಲು ಬುಳೆ ಭಾಗ್ಯ ತಿಕ್ಕೊಂಡು ಪನ್ಪಿ ನಂಬೊಳಿಗೆ ತುಳುನಾಡು ಇತ್ತುಂಡು. ಪಕ್ಕಿ ಪೆರಣಿಗೆ ಮೀನಿಗೆ ಅರಿಪಾಡ್ದು ಬಡವುದ ಬಿಲೆನ ತಿರಿನಕಲು ತುಳುವೆರು. ಕೈ ಬಿತ್ತು ಪಾಡುನಗಲ ಮಾತಿನ ನೆನೆತೊಂದು ಕಡೆಕ್ ತನ್ಕಾದ ಒರಿಪುನವು ತುಳುವೆರ್ನ ಮಲ್ಲ ಗುಣ. ಪೆರಿಯಾಕ್ಲೆ ನಂಬೊಳಿಗೆನ ಕೈ ಬುಡ್ನ ನಮ ದೈವ ದೇವರೆನ ಮದತದು ಆಚರಣೆ ಆರಾಧನೆನ ಬುಡುದು ಬಡವು ಬಾಜೆಲಿಗೆ ಬರ ಬತ್ತದು ಕಾಲ ಕಾಲಗು ಬರ್ಸ ಬುಳೆ ಭಾಗ್ಯ ಬರಂದಿಲೆ ಕಾತುಂಡು. ಅಂಚಿನ ತುಳುವೆರ ಬದುಕದ ವರ್ಷದ ಹೊಸ ಕೊಡಿಪುದ ಸುಗ್ಗಿ ಮಗರದ ಪಗ್ಗು ಪುಟ್ಟನ ಕಡೀರ ಬಿಸುನು ನಮ್ಮ ಮಾತಿರ್ಲ ಮಾನಿತು. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕಣಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕಣಪಿ ಬಿಸು ಪರ್ಬನೆ. ಮದಿಮೆ ಆಲೇಲೆ ಏರೆಗ್ ಮದಿಮೆ ಆಲೇಲೆ ದೂಮಗ್ ಮದಿಮೆ ಆಲೇಲೆ ದೂಮಗ್ ಮದಿಮೆ ಆಲೇಲೆ ಪೊಣ್ಣು ಏರು ಆಲೇಲೆ ಪೊಣ್ಣು ಏರು ಆಲೇಲೆ ಪಡಿಲದ ಪಚಕ ಆಲೇಲೆ ಪಡಿಲದ ಪಚಕ ಆಲೇಲೆ ಪೊಣ್ಣು ಎಂಚ ಆಲೇಲೆ ಪೊಣ್ಣು ಎಂಚ ಆಲೇಲೆ ಕೋಕೈ ತಿರುಮಲೆ ಆಲೇಲೆ ಕೋಕೈ ತಿರುಮಲೆ ಪನ್ಪುನಕ್ಲೆಗ್ ಪನ್ನೊಡ್ಚ ಪನೊಡು ಪನೊಡು ಊರು ಪೂರ ಲೆಪ್ಪೊಡ್ಚ ಲೆಪ್ಪೊಡು ದೆಪೊಡ್ಚ ಚಾಪುದ ಮುಟ್ಟು ಮಲ್ಪೊಡ್ಚ ಜವಳಿ ಪತ್ತೈ ದೆಪೊಡ್ಚ ಚಾಪುದ ಮುಟ್ಟು ಮಲ್ಪೊಡ್ಚ ದೊಂಪದೊಣಸು ಕೊರೊಡ್ಚ ಮದ್ರಂಗಿ ಮದ್ವೆ ಆವೊಡ್ಚ ದೊಂಪದೊಣಸು ಕೊಡೊಡ್ಚ ಮದ್ರಂಗಿ ಮದ್ವೆ ಆವೊಡ್ಚ ಆವೊಡು ಆವೊಡು ಆವೊಡು. ಆಲೇಲೆ ಪೊನ್ನೆಂಚ ಪನ್ಲೆ ಆಲೇಲೆ ಪೊನ್ನೆಂಚ ಪನ್ಲೆ ಆಲೇಲೆ ಚಾಡಿದ ಚರ್ವಾಲೆ ಆಲೇಲೆ ಚಾಡಿದ ಚರ್ವಾಲೆ ಆಲೇಲೆ ಆಣಿಂಚ ಪಿಂತರ ಆಲೇಲೆ ಆಣಿಂಚ ಪಿಂತರ ಆಲೇಲೆ ಬೇಲೆಡು ಕಳುವೆ ಆಲೇಲೆ ಬೇಲೆಡು ಕಳುವೆ ಆಲೇಲೆ ಪೊನ್ನೆಂಚ ಕೇಂದರ ಆಲೇಲೆ ಪೊನ್ನೆಂಚ ಕೇಂದರ ಆಲೇಲೆ ಏಕರ ಎರಬಾಯಿ ಆಲೇಲೆ ಏಕರ ಎರಬಾಯಿ ಆಲೇಲೆ ಆಣಿಂಚ ಪನ್ಲೆ ಆಲೇಲೆ ಆಣಿಂಚ ಪನ್ಲೆ ಆಲೇಲೆ ಕಡ್ಮೆದ ಕರಿಯೆ ಆಲೇಲೆ ಕಡ್ಮೆದ ಕರಿಯೆ ಲೇಸು ಗೌಜಿ ಆವೊಡ್ಚ ಆವೊಡು ಆವೊಡು ಬರ್ಕೆ ಬ್ಯಾಂಡ್ ಬರೋಡ್ಚ ಲೇಸು ಗೌಜಿ ಆವೊಡ್ಚ ಆವೊಡು ಆವೊಡು ಬರ್ಕೆ ಬ್ಯಾಂಡ್ ಬರೋಡ್ಚ ಮುಟ್ಟದ ವಾದ್ಯ ಎತ್ತೊಡ್ಚ ಎತ್ತೊಡು ಎತ್ತೊಡು ಬಿಡಿದುರ್ಸು ಪುಡವಡ್ಚ ಮುಟ್ಟದ ವಾದ್ಯ ಎತ್ತೊಡ್ಚ ಎತ್ತೊಡು ಎತ್ತೊಡು ಬಿಡಿದುರ್ಸು ಪುಡವಡ್ಚ ಕಲ್ಲಡ್ಕದ ಗೊಂಬೆ ನೈ ಪೋಡ್ಚ ಆಲೇಲೆ ಪೊನ್ನೇರೆ ಉಪ್ಪಡೆ ಆಲೇಲೆ ಆಡೇರೆ ಆವಡು ಆಲೇಲೆ ಮದುವೆಂಜಿ ಆವಡೆ ಆಲೇಲೆ ಕೊಲುಸು ಕೊಟ್ಟುಪ್ಪಡು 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 ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಜಯಪ್ರಕಾಶ್ ಶೆಟ್ಟಿ ಅಂಗಡಿದಾರು ಪಂಡದು ಮಂಜೇಶ್ವರ ತಾಲೂಕದ ಮೀಂಜ ಪಂಚಾಯತ್ದ ಕುಳೂರು ಗ್ರಾಮದಾಯಿ. ಮಾತ ತುಳುನಾಡದ ತುಳುವ ಬಂಧುಲೆಗ್ ಬಿಸು ಪರ್ಬದ ಎಡ್ಡೆಪ್ಪುನು ಬಯಕೊಂದುಲ್ಲೆ. ಬಿಸು ಪರ್ಬ ಹೊಸ ವರ್ಷದ ಪರ್ಬ. ಭಾರತ ದೇಶಗೋ ಚಾಂದ್ರಮಾನ ಯುಗಾದಿ ಹೊಸ ವರ್ಷ ಆಂಡಲ ತುಳುವೆರೆಗ್ ಬಿಸುವೆ ಹೊಸ ವರ್ಷ. ಯುಗಾದಿ ಕರಿದು 15 ದಿನಕ್ಕೂ ಬಿಸು ಬರ್ಪುಂಡು. ಐಟ್ ಸೌರಮಾನ ಯುಗಾದಿಲ ಬಿಸುಲ ಒಂಜೇ ಆಪುಂಡು. ಪಗ್ಗು ಪಂಡ ಏಪ್ರಿಲ್ ತಿಂಗೊಳ್ಳು ಬರ್ಪಿನಂಚಿನ ಈ ಪರ್ಬ ಬೆನ್ನಿದಕ್ಲೆಗ್ ಒಂಜಿ ವಿಶೇಷವಾಯಿನಂಚಿನ ಪರ್ಬ. ಪೊರ್ತು ದೇವೆರ್ ಸರ್ತ ಬರೆಪುನ ದಿನೊ. ಭಾರತೀಯ ಪದ್ಧತಿಡ್ ರಡ್ಡ್ ನಮೂನೆದ ಕಾಲಗಣಲ ಉಂಡು. ಅವುವೆ ಚಾಂದ್ರಮಾನ ಪದ್ಧತಿ ಬುಕೊಂಜಿ ಸೌರಮಾನ ಪದ್ಧತಿ ಪಂಡದು. ಆಂಡ ತುಳುವ ನಾಡಿಗೆ ಈ ಬಿಸು ಪನ್ಪಿನವು ಮಾಮಲ್ಲ ಪರ್ಬ ಪಂಡದು ನಮ ತೆರಿಯೊನೊಲಿ. ಈ ಬಿಸು ತಾನಿ ಬಿಸು ಕನಿ ದೀಪುನೆ ಪನ್ಪಿನ ಪದ್ಧತಿಲ ನಮ್ಮ ಈ ತುಳುವ ನಾಡ್ದು ಬತ್ತಿನಂಚಿನ ಒಂಜಿ ವಿಚಾರ. ಬಿಸು ಕನಿ ಪಂಡ ತುಳುವೆರ್ನ ಅವನಿ ಕಾಣಿಕೆ ಪನ್ಲ ಅರ್ಥ. ತುಳುವೆರು ಬಿಸು ಪರ್ಬದಾನಿ ಮನ್ಪುನಂಚಿನ ಒಂಜಿ ಆಚರಣೆ. ಅವು ತನ್ನ ತೋಟಡ್ ಬುಲೆಯಿನಂಚಿನ ಫಲ ಪುಷ್ಪೊಲೆನ್ ಕನ್ನಡ ಬುಲೆಯಿನಂಚಿನ ಬಾರು ಬುಕ್ಕ ಬೇತೆ ಬೇತೆ ಬುಲೆನ್ ದೇವೆರೆ ಕೋನೆಡೆ ದೀದ್ ಐಕ್ ಕೈ ಮುಗಿಪುನಂಚಿನ ಪದ್ಧತಿ ಅವು ಬಿಸು ಕನಿ ಪದ್ಧತಿ. ಈ ಫಲಪುಷ್ಪ ಬುಕ್ಕ ಬಾರು ಇಂದುನು ಪೂರ ಬಿಸು ಕನಿ ಪಂಡದು ಪನ್ಪೆರ್. ಕನಿ ಪಂಡ್ಯಾನೆ ಇತ್ತೆ ಪಂಡೇನು ಕನಿ ಪಂಡ ಅವು ಕಾಣಿಕೆ. ಬಿಸುತಾನಿ ಬೊಲ್ಪು ಲಕ್ಕುನೊಟ್ಟಿಗೆ ಬಿಸು ಕನಿನ ತೂವೊಡು ಪನ್ಪಿನ ಸಂಪ್ರದಾಯಲ ನಮ್ಮ ತುಳುನಾಡು ನಡತದ ಬತ್ತಿನವು. ಐನ್ ಇತ್ತೆಲ್ಲ ಇತ್ತೆಲ್ಲ ನಮ್ಮ ತುಳುನಾಡು ಉಂಡು ಪನ್ಪಿನೇನು ಅವು ಒರಿಯೊಂದು ಬೈದಂಡು. ಬಿಸುತಾನಿ ಬೊಲ್ಪುಗು ತುಳಸಿ ಕಟ್ಟೆದಲ್ಪ ಅತ್ತಂಡ ಭೂತದ ಚಾವಡಿಡ್ ಅತ್ತಂಡ ಮಲ್ಲ ಚಾವಡಿಡ್ ಅತ್ತಂಡ ತಂಬಿಲ ಬಲಸುನವುಲ ಒಂಜಿ ಮನೆ ದೀಡ್ದ್ ಬರಿಟ್ಟೊಂಜಿ ಕಾಲ್ ದೀಪೊ ದೀಡ್ದ್ ಮನೆತ್ತ ಮೇಲ್ಡ್ ಜೋಡು ಇರೆ ಪಾಡ್ದ್ ಜೋಡಿ ಇರೆಟ್ ಬೇತೆ ಬೇತೆ ಪರ್ಂದ್ ಪೂ ಪಿಂಗಾರೊ ಬಣ್ಣೊ ಬಂಗಾರೊ ತರಕಾರಿ ಐತ ನಡುಟು ಕನ್ನಡಿ ದೀದ್ ಕೈ ಮುಗಿಪುನ ಕ್ರಮೊಲ ತೂಯೆರೆನೆ ಕಣ್ಣ್ಗ್ ಪೊರ್ಲು. ಬಿಸುತಾನಿ ಕಾಂಡೆ ಲಕ್ಕದ ಮಾತೆರ್ಲ ತರೆಕ್ ಮೀದ್ ಪೊಸ ಕುಂಟು ತುತ್ತುದು ಕಣಿತ ದುಂಬು ಬತ್ತದ ಕೈ ಮುಗಿವೆರ್. ಕನ್ನಡಿಡ್ ಮಾತೆರ್ಲ ತನ್ನ ಮೋನೆನ್ ತಾನು ತೂದು ಪೊಸ ವರ್ಷ ಮಾತೆರೆಗ್ಲ ಎಡ್ಡೆ ಕೊರಡ್ ಪಂದ್ ರಡ್ಡ್ ಮದಿಪು ಪನ್ಪೆರ್. ಗಂಧದ ಬೊಟ್ಟು ಪಾಡೊನ್ವೆರ್. ಐಕಲ ಐಡ್ದ್ ಬೊಕ್ಕ ಇಲ್ಲಡ್ ಉಪ್ಪುನ ಮಾತ ಹಿರಿಯಕ್ಲೆನ ಕಾರ್ ಪತ್ತುವೆರ್. ಆಶೀರ್ವಾದ ನಟ್ಟೊನುವೆರ್. ಎಂಕ್ಲ್ನ ಕೂಡು ಕುಟುಂಬ ಆಯಿನೆಡ್ದಾವರ ಎಂಕ್ಲು ಎಲ್ಯೆಡ್ದ್ ಬೊಕ್ಕನೆ ತೂವೊಂದು ಬತ್ತಿನವು. ಎಂಕ್ಲು ಒಂತೆ ಕೃಷಿ ಉಂಡು. ಆ ಕೃಷಿಟ್ ಕೈ ಬಿತ್ತ್ ಪಾಡುನೆ ಪನ್ಪಿನಂಚಿನ ಒಂಜಿ ಕಜ್ಜೊಲ ಈ ಸಂದರ್ಭಡ್ ನಡತೊಂದು ಬೈದ್ಂಡ್. ಎಂಕ್ಲ್ನ ಹಿರಿಯಕ್ಲು ಪನ್ಪುನ ಕೇನೊಂದೆ ಯಾನ್. ದಾದ ಪಂಡ ಕೈ ಬಿತ್ತ್ ಪಾಡುನಾಂಡ ನಮ ಬೊಕ್ಕ ಅಡಪೆರೆ ಬೆನ್ನಿ ಸಾಗೊಲಿ ಮನ್ಪುನಂಚಿನ ದಿನನ್ ಬೇತೆ ದಿನ ತೂವೊಡುಂದು ಇಜ್ಜಿಗೆ. ಬಿಸುತ್ತಾನಿ ಪ್ರಾರಂಭ ಮಲ್ತ್ಂಡ ಅವು ಯಾಪಗ್ಲ ಅವೇ ಸಂಪ್ರದಾಯಡ್ ಮುಂದುವರಿಯೊಲಿ ಪಂಡ್ದ್. ಕಂಡದ ಬೇಲೆಗಾದ್ ಕಾಂಡೆ ಬೇಗ ಲಕ್ಕ್ದ್ ಎರುವುಲೆನ್ ಎರುಕ್ಕುಲೆನ್ ದೇರೊಂದು ಪೋದು ಎರು ಕಟ್ಟ್ದ್ ಬಾರ್ ಪಾಡ್ದ್ ಬಿತ್ತುನೆ ಅಂಚಿನ. ಐಕ್ ನಮ್ಮ ತುಳುವೆರ್ನ ಒಂಜಿ ಎಡ್ಡೆ ಶಬ್ದನೇ ಉಂಡು ಐಕ್ ಪನ್ಪೆರ್ ಕೈ ಬಿತ್ತ್ ಪತ್ ಬಿತ್ತುನೆ ಅಂದ್. ಕೂಡು ಕಟ್ಟ್ದ ದುಂಬುದ ಇಲ್ಲಡ್ ಹಿರಿಯಕ್ಲೆನ ಮೋಕೆ ದಿಂಜಿದಿತ್ತ್ಂಡ್. ಆ ಒಂಜಿ ಒರಿಪು ಗೋಡದ್ ಈ ಬಿಸುತ್ತಾನಿ ಮಾತೆರ್ಲ ಒಟ್ಟು ಸೇರ್ದ್ ಒಂಜಿ ತೆನಸ್ ತಿನ್ಪುನಂಚಿನ ಒಂಜಿ ಕಾರ್ಯಕಜಲ ನಡತೊಂದು ಬೈದ್ಂಡ್. ತೆನಸ್ ಒವು ಪಂಡ ಕಾಂಡೆದ ಚಾಯಗ್ ಅಡ್ಡೆ ಒವು ಪಂಡ ಅವು ಮೂಡೆ. ಬಿಸುತ್ತಾನಿ ತುಳುವೆರ್ನ ಮಾತ ಇಲ್ಲಲ್ಲ ಮನ್ಪುನ ಅಡ್ಡೆ ಅವು. ಅವು ಉರ್ದು ಪಾಡ್ನಂಚಿನ ಮೂಡೆ ಅತ್ತಂಡ ಪೆಲತ್ತ ಇರೆಟ್ ಕುತ್ತುದು ಅತ್ತಂಡ ಬಾರೆದ ಇರೆ. ಬಾರೆದ ಇರೆ ಪಂಡ ಐಕ್ ಐಕಂದೆ ಒಂಜಿ ಇರೆಲ ಉಂಡು. ಒವು ಇರೆ? ಐಟ್ ಕದೊಲಿ ಬೊಕ್ಕ ಮೈಸೂರು ಅವು ಪೂರ ಈ ಅಂಕಲ್ನ ಇಲ್ಲಲ್ ಮನ್ಪುನ ಯಾನ್ ತೂತುಜಿ. ಬೊನ್ಯದ ಬಾರೆದ ಇರೆಟ್ಟೆ ಮೂಡೆನ್ ಕಟ್ಟುನಂಚಿನ ಒಂಜಿ ಆಚರಣೆಲ ಎಂಕಲ್ನ ಇಲ್ಲಲ್ ನಡತೊಂದು ಬತ್ತಿನವು. ಬಿಸುತ್ತ ದುಮುನಾನಿ ಇರೆನ್ ಕೊಯ್ದು ಬೆಚ್ಚ ಮಲ್ತ್ದ್ ಐನ್ ಕಟ್ಟುನ ಸುತ್ತಲ ಕುಲ್ಲೊಂದು ಕಟ್ಟುನಂಚಿನ ಅಡ್ಗೆ ಮಲ್ಪುನಂಚಿನ ಪೊರ್ಲು ತೂಯೆರೆನೆ ರಡ್ಡ್ ಕಣ್ಣು ಯಾವಂದ್. ಇತ್ತೆದ ಪೇಂಟೆದ ಈ ಪದ್ಧತಿ ಏರೆಗ್ಲ ಇಷ್ಟ ಆವಂದ್. ಆಂಡ ಒಟ್ಟು ಸೇರ್ದ್ ಮಲ್ಪುನಂಚಿನ ಈ ಬಿಸು ಕಣಿ ಪರ್ಬೊ ತೂಯೆರ್ಲ ಪೊರ್ಲು ನರಮಾನಿಲೆಗ್ ಪರ್ಬೊನೆ ಪರ್ಬ. ನಮಕ್ ಮಾತೆರೆಗ್ಲ ಒವ್ವೆ ಎಡ್ಡೆ ಬೇಲೆ ಪಿದಡುಂದಾಂಡ ಬಿಸುತಾನಿ ದಿನೊಕ್ಕೇನಿರ ಇಜ್ಜಿಗೆ. ಇಲ್ಲ ಡೊಕ್ಕೆಲ್ ಕೆಬಿ ತುತ್ತುನಂಚಿನ ಜೋಕ್ಲೆ ಕೆಬಿ ಕುತ್ತುನಂಚಿನ ಕೆಲಸಲ ಈ ಸಂದರ್ಭಡ್ ಮನ್ಪುವೆರ್. ಮಾತ ತುಳುವ ಬಂಧುಲೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುನ ಕೊರೊಂದು ಈ ಶಾರ್ವರಿ ಸಂವತ್ಸರ ಮಾತೆರೆಗ್ಲ ಎಡ್ಡೆಪ್ಪುನ ಕೊರಡೆ ತುಳುನಾಡ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಅಕ್ಕ ಪಂಡದ ಲೆಪ್ಪುನ ಪುಲು ಬತ್ತಿರಿತ್ತಲಾ. ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೇದೆ ಚೊಂಬು ಮುಕ್ತ ಮಂದ ತೇರು ಕೊರಡು ಶಾರದೆ. ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೇದೆ ಚೊಂಬು ಮುಕ್ತ ಮಂದ ತೇರು ಕೊರಡು ಶಾರದೆ. ಮೂಲು ಎತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲೆಕೋ ಬದುಕು ಪನ್ಪಿ ಉಚ್ಚಾಲಡು ನಮೋ ತುಳ್ಳಿಲೆಕೋ ಎಕ್ಕ ಸಕ್ಕ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಬಂದುಲೆ ನನದುಂಬುಗು ನಮ್ಮ ಈ ಪೊರ್ಲಕಂಠದ ತುಳುನಾಡದ ಬಿಸು ಪರ್ಬ ವಾ ರೀತಿ ನಮ್ಮ ನಡಪಾವಿರು ಪನ್ಪಿನ ವಿಷಯಡ್, ಅವೇ ರೀತಿ ಬಿಸು ಪರ್ಬದ ಆ ದುಂಬುದ ನೆಂಪು ವಾ ರೀತಿ ಉಂಡು ಪನ್ಪಿನೇತ ಬಗ್ಗೆ ನಮಕ್ ಒಂಜಾತ್ ಪಾತೆರ ಪಾತೆರ ಪಂಡದು ನಮ್ಮನು ಕೆಬಿನ್ ಸಂಪು ಮಲ್ಪೆರುಳ್ಳೇರು. ಅವೇ ರೀತಿ ನಮಕ್ ಬಿಸು ಪರ್ಬದ ಪೊಳಬುನು ಪುಟ್ಟಾರುಳ್ಳೇರು ವಿಜಯಲಕ್ಷ್ಮಿ ಟೀಚರ್ ತುಳುನಾಡ ಕಟೀಲ್. ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಸಾಲುಡು ಪಾಲಿಗೆ ತುಂದಿನ ನಮ್ಮ ಪೆರ್ಮೆದ ತುಳು ಭಾಷೆ ತುಳುನಾಡೊರ್ಮೆ ಪೂತ್ತ ಕಮ್ಮೆನ ಪಸರಾದು ದೇಶದ ತಡಮೆದಾಟದು ಏಲು ಕಡಲ ಆಯರೆಡ್ಲ ಕಮ್ಮೆನ ಎರ್ಕಾವೊಂದುಂಡು. ಇಂಚಿನ ನಮ್ಮ ತುಳುನಾಡು ಇನಿ ಹೊಸ ವರ್ಷದ ಸಂಭ್ರಮ. ಬಿಸು ಪರ್ಬದ ಗೌಜಿ ಗಮ್ಮ ತುಡುಪುನ ಮಾತ ತುಳುವೆರೆಗ್ ಪತ್ತು ಬಿರೆಲು ಜೋಡ್ಯಾದು ಬಿಸು ಪರ್ಬದ ಉಡಲ್ ಜಿಂಜಿನ ಎಡ್ಡೆಪ್ಪುಲೆನು ಸಂದಾಯ್ತ ಮಲ್ಪುವೆ. ಸುಗ್ಗಿ ಕರಿನ ಬೆರಿಕೆ ಅಜ್ಜಿ ಒಂದು ಬರ್ಪಿ ಪಗ್ಗು ತಿಂಗೊಲು ಭೂಮ್ಯಪ್ಪೆಗ್ ಸಿಂಗಾರ ಮಲ್ಪರೆ ಸುರು ಮಲ್ಪುಂಡು. ಪಚ್ಚೆ ಸೀರೆ ತುತ್ತೈತೊಡು ತುಳುವಪ್ಪೆ ಜಿಂಜಿದಿ ಬಂಜಿನಾಲ್ ಲೆಕ್ಕ ಪಸಲೆರ್ಕುದುಪ್ಪುವಲು. ಮೈ ನಿಲಿಖೆ ಪಲ ಜಿಂಜಿದುಂತಿ ಕುಕ್ಕು ಗೋಕು ಪೆಲಕಾಯಿ ನಮನೆ ನಮನೆದ ಕಾಯಿ ಕಜಿಪುಲು ಅತ್ತಾಂದೆ ಬೂರು ದೈನಿಲಿಕೆ ಪೂತ್ತ ಕಮ್ಮೆನ ಅಪ್ಪೆ ಸೂಡಿಗ್ ಜಲ್ಲಿ ಜಲ್ಲಿ ಪೂದೀತಿನ ಪೊರ್ಲು. ನಮ ಬಾಯಿ ಬುಡುದು ಪೊಸ ವರ್ಷ ಬತ್ತುಂಡು ಪನೊಡೊಂದಿಜ್ಜಿ. ಈ ನೆಲತ್ತ ಮಣ್ಣ ಮೂರಿಡು ಬೀಜುನ ಗಾಳಿಡು ಪರಪುನ ನೀರಿಡು ತೆಗಲ್ದಿ ಮರಗಿಡೊಟ್ಟು ಪೊಸ ವರ್ಷದ ರೇಯಿ ಮೆನ್ಕೊಂದೇ ತೋಜುಂಡು. ಏರೇರ್ನ ಇಲ್ಲ ಬಿತ್ತಿರಿಡ್ದು ಲತ್ತು ಬೀಜ ಲಕ್ಕಾದು ಕನತದು ಪಾಯಸ ನಾಲೈನ್ ಬಗೆ ಕಜ್ಜಿಪು ಮಾತ ತಿಂತಿನ ನೆನಪು. ಆನಿ ತಿಮರೆ ಚಟ್ನಿ ಒಂಜಿ ಖಂಡಿತ ಉಪ್ಪುಂಡು. ಇರೆಟ್ ಕಡೇಕ್ ಕಾಲಿ ಮಲ್ಪುನವೇನೆ ಉಂಡುದಾಯಿ ಬೊಕ್ಕ ಬಚ್ಚಿರ ತಿನ್ಪಿನ ಕ್ರಮಲಾ ಇಂಕ್ಲೆನವುಲು ಇತ್ತುಂಡು. ಪುಲ್ಯಕಾಂಡೆ ದೇವರ ಎದುರು ದೀತಿನ ಕಣಿತೂದು ಪರ್ಬ ಸುರು ಮಲ್ತುಂಡ ವರ್ಷಗಿಡೀ ಸಂಪೊಲಿಗೆದ ದಿನಾಪುಂಡು ಪನ್ಪಿನ ಎರಿಯಕಲಿನ ನಂಬೊಲಿಗೆ. ಕಣಿಪಂಡ ಕಾಣಿಕೆ ದೇವೆರೆಗ್ ಆನಿ ನಮ ಕಾಣಿಕೆದ ರೂಪೊಡು ನಮ್ಮ ಬಿತ್ತುಲಿಡಾಯಿನ ನಟ್ಟಿ ಕಾಯಿಲೆನು ಐತೊಟ್ಟಿಗೆ ಇಲ್ಲಡಿತ್ತಿನ ಪಣವು ಪದ್ದೇಯಿ ದೇವೆರೆಗ್ ದೀದು ಕಣಿ ತೂಪಿನ ಕ್ರಮ. ಇನಿತ ದಿನೊಟ್ಟು ಬಿಸು ಪರ್ಬ ಮಾರಿ ಸೀಕದ ನಡುಟೆ ಬತ್ತದು ಒಂತೆ ಬಂಗೋದ ದಿನಕ್ಲಾಂಡಲ ಭೂಮ್ಯಪ್ಪೆ ಕೊರ್ಪಿ ಬುಲೆನು ಏಪದಲಕನೆ ಕೊರ್ತಲು. ಅಲೆಗು ಕುಡರ ಪುಡ್ಯಪಾಡೊಂದು ಮಾತೆರೆಗಲ ಎಡ್ಡೆ ಬಯಕೊಂದು ಬಿಸು ಪರ್ಬದ ಎಡ್ಡೆ ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿ ಬಿಸು ಪರ್ಬನೆ. ಪರಶುರಾಮನ ಕುಡರಿದು ಹುಟ್ಟಿನ ತುಳುನಾಡು, ಕಡಲು ಪಾರದು ಉಡಲು ಬುಲೆಯಿನ ತುಳುವೆರೆ ಗೂಡು. ಸತ್ಯ ಧರ್ಮಡು ಮೆರೆದು ತೆಲಿಪೊಡು ಈ ನಾಡು. ನಿತ್ಯ ನಿಯತಡು ಕೂಡುಂಡ ರಾಮ ರಾಜ್ಯದ ಗೂಡು. ಪರಶುರಾಮನ ಪುಡರಿದು ಪುಟ್ಟಿನ ತುಳುನಾಡು. ಎಲ್ಲು ಪಗಲೆಲ್ಲ ಒಂಜೆ, ಗುಲತಿ ಪುಲ್ಲೆಲ ಒಂಜೆ, ಜಾತಿ ನೀತಿಲ ಒಂಜೆ, ಪರಪಿಲೆಕ್ಕರು ಒಂಜೆ. ಇಲ್ಲು ಪಗಲೆಲ್ಲ ಒಂಜೆ, ಗುಲತಿ ಪುಲ್ಲೆಲ ಒಂಜೆ, ಜಾತಿ ನೀತಿಲ ಒಂಜೆ, ಪರಪಿಲೆಕ್ಕರು ಒಂಜೆ. ಪಂತೆ ಪಾತೆರ ಪಪಕುಲ್ಲಾಲೆ ನಾಡದ ಸುತ್ತು, ಬೊಲ್ಲಿ ತೋಟದ ಬೊಲ್ಲಿ ಕುರಲುಡೆ ಉಡೆಬಡು ಮುತ್ತು. ಪರಶುರಾಮನ ಕುಡರಿಗು ಪುಟ್ಟಿನ ತುಳುನಾಡು. ಬೆಗರು ಕೆಸರುನು ಮಲ್ತಿ ಮಣ್ಣಿಡೆ ಒಸರುಂಡು, ತಾಯೇ ತಿರುಗುವ ಕಲ್ತು ಬೇಲೆ ಮೂರುಂಡು. ಭೂಮಿ ಅಪ್ಪನು ನಮ್ದು ಇಂಬುಲಾಟಿಕ್ಕುಂಡು, ಮಾತ ಧರ್ಮದ ಸತ್ಯ ಈ ನಾಡುಡೆ ಉಂಡು. ಪರಶುರಾಮನ ಕುಡರಿದು ಪುಟ್ಟಿನ ತುಳುನಾಡು. ಪುಣ್ಯ ತುದೆಗುಲು ಉದಿತಿ ಜಾಗಡು ದೈವನು ಉಂಡು, ಬೀರ ಬೀರರೆ ಮದಿಪು ಪಡೆಯಿನ ಕತ್ತಲು ಉಂಡು. ಕಟ್ಟು ಕತ್ತಲೆ ಕವಿತೆ ಮೆರೆಯಿನ ನಮ್ಮ ತುಳುನಾಡು, ಕೈನು ನೀಡಿ ನಡೆದಾನ ನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿಡಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿಡಿಸು ಪರ್ಬನೆ. ಯಾನ ನಿಖಲೇನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್. ಮುಂದೆ ಬರ್ಪುನ ಏಪ್ರಿಲ್ 14ನೇ ತಾರೀಕಿಗೆ ನಮ್ಮ ತುಳುವರೆಗೂ ಮಾತ್ರ ಹೊಸ ವರ್ಷದ ದಿನ. ಹೊಸ ವರ್ಷ ಹೊಸ ಬಿಸು ಪರ್ಬದ ಶುಭಾಶಯಲೇನು ಎಡ್ಡೆಪ್ಪುಲೇನು ಮಾಂತ ತುಳುವರೆಗೂ ಬಯಕುವೆ. ಬಂದುಲೆ, ನಮ್ಮ ಭಾರತೀಯ ಸಂಸ್ಕೃತಿಡು ಇತ್ತೆ ರಡ್ಡ್ ದಿನನ ನಮ್ಮ ಹೊಸ ವರ್ಷ ಪಂಡದ ಆಚರಣೆ ಮನ್ಪುವ. 12ನೇ ಶತಮಾನದ ಬೊಕ್ಕ ನಮಕ್ ರಡ್ಡ್ ಹೊಸ ವರ್ಷ ಆಚರಣೆ ಅಭ್ಯಾಸ ಆದು ಪೋತುಂಡು. ಒಂಜಿ ಜನವರಿ ಒಂಜೈ ಕಾಂಡ, ರಡ್ಡನೆದ ಭಾರತೀಯ ಕಾಲಮಾನದ ಪ್ರಕಾರ ನಮ್ಮ ಯುಗಾದಿ ಪಂಡದ ಆಚರಣೆ ಮನ್ಪುನಂಚಿನ ರಡ್ಡನೇದ ಹೊಸ ವರ್ಷನ ನಮ್ಮ ಆಚರಿಸಬ. ಸುರೂತ ಹೊಸ ವರ್ಷ ನಮ್ಮ ಬ್ರಿಟಿಷರು ನಮ್ಮ ದೇಶಕ್ಕೆ ಬತ್ತಿ ಬೊಕ್ಕ ಅವು ನಮಕ್ ಅಭ್ಯಾಸ ಆದು ಪೋತುಂಡು. ಈ ರಡ್ಡು ಹೊಸ ವರ್ಷಗ ವ್ಯತ್ಯಾಸದಾದ ಪಂಡ, ಒಂಜಿ ಬ್ರಿಟಿಷರ್ ಕಣತಿನ ಅಂಚಿನ ಒಂಜಿ ಕಾಲಮಾನ ಪದ್ಧತಿನ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ದ ಮೂಲನ ದೆತ್ತೊಂದು ನಮ್ಮ ಹೊಸ ವರ್ಷನ ಆಚರಿಸಬ. ಆಂಡ ನಮ್ಮ ಭಾರತದ ಕಾಲಮಾನ ಪನ್ಪುನಂಚಿನ ಇನಿ ಕೋಡದ ಅತ್, ಸಾವಿರಾರು ವರ್ಷದ ಇಂಚಿನ ಇಪ್ಪುನಂಚಿನ ಒಂಜಿ ಆಚರಣೆ. ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ದ ಹೊಸ ವರ್ಷಗಳ ನಮ್ಮ ಭಾರತೀಯ ಕಾಲಮಾನದ ಹೊಸ ವರ್ಷಗಳ ಉಪ್ಪುನ ವ್ಯತ್ಯಾಸದಾದ ಅಂದ್ ಪಂಡ, ಗ್ರೆಗೋರಿಯನ್ ಕ್ಯಾಲೆಂಡರ್ 15ನೇ ಶತಮಾನದ ಬೊಕ್ಕ ಪಂಡ ಇತ್ತೆಡ್ದು ಸುಮಾರು 500 ವರ್ಷ ಪಿರಾಕಿಡ್ದು ಅವು ಶುರುವಾಂಡ್. ಅವೆಡ್ದು ದುಂಬ ಅಕಲು ಜೂಲಿಯನ್ ಕ್ಯಾಲೆಂಡರ್ ಪನ್ಪುನಂಚಿನ ಒಂಜಿ ಕ್ಯಾಲೆಂಡರ್ ದ ಮುಖಾಂತರ ಹೊಸ ವರ್ಷನ ಆಚರಣೆ ಮಂತೊಂದಿತ್ತೇರು. ಆಂಡ ಜೂಲಿಯನ್ ಕ್ಯಾಲೆಂಡರ್ ಸುಮಾರು ತಪ್ಪುಲು ಉಂಡು ಪಂಡದು ಗೊತ್ತಾಯ್ ಬೊಕ್ಕ ಜೂಲಿಯನ್ ಕ್ಯಾಲೆಂಡರ್ ಬುಡ್ದು ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ದ ಹೊಸ ವರ್ಷನ ಆಚರಣೆ ಮಲ್ಪುವೆರು. ಆಂಡ ನಮ್ಮ ಭಾರತದ ಸಂಸ್ಕೃತಿಡ್ ಹೊಸ ವರ್ಷನ ಬೇತಿನೇ ರೀತಿಡ್ ಆಚರಣೆ ಮಲ್ಪುವ. ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಸೂರ್ಯನ ಸುತ್ತ ಭೂಮಿ ಒಂಜಿ ಸುತ್ತು ಬತ್ತನೇನು ಒಂಜಿ ವರ್ಷ ಪಂಡದ ಲೆಕ್ಕಗೆ ತೊಂದರೆಂದಾಂಡ, ನಮ್ಮ ಭಾರತೀಯ ಕಾಲಮಾನಡ್ ಭೂಮಿದ ಸುತ್ತ ಚಂದ್ರೆ ಒಂಜಿ ಸುತ್ತ ಬತ್ತನೇನು ಒಂಜಿ ವರ್ಷ ಕಾಲಮಾನ ಪಂಡದು ನಮ್ಮ ಗಣನೆಗೆ ದೆತ್ತೊಂಬ. ಒಂದು ಅತ್ತಂದೆ ನಮ್ಮ ಭಾರತೀಯ ಕ್ರಮಟ್ಟು ನಮಕ್ ಆಜಿ ಋತುಕುಲು ಬರ್ಪ. ಆಂಡ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ನಾಲ್ ಋತುಕುಲು ಬರ್ಪ. ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ದ ಋತುಕುಲು ನಮಕ್ ಗೊತ್ತಿಪ್ಪುಲೆಕ ಅರೆಗಾಲ, ಮರಿಯಾಲ, ಚಳಿಗಾಲ ಬೊಕ ಶರತ್ಕಾಲ ಪಂಡದ್ ನಾಲ್ ಕಾಲ ಬರ್ಪುಂಡು. ನಮ್ಮ ಭಾರತೀಯ ಸಂಸ್ಕೃತಿಡ್ ವಸಂತ ಋತು, ಗ್ರೀಷ್ಮ ಋತು, ವರ್ಷ ಋತು, ಶರತ್ ಋತು, ಹೇಮಂತ ಋತು, ಶೀತ ಋತು ಪಂಡದ್ ಆಜಿ ಕಾಲಮಾನನ್ ನಮ್ಮ ವಿಂಗಡಣೆ ಮಲ್ಪುವ. ಈ ಆಜಿ ಕಾಲಮಾನಡ್ ಸುರೂತ ಕಾಲಮಾನ ವಸಂತ ಋತುಟೆ ನಮನ ಯುಗಾದಿ ಬರ್ಪುಂಡು. ಸೊ ಈ ಯುಗಾದಿನ ವಸಂತ ಋತುತ ಶ್ರೇಷ್ಠವಾಯಿನ ಒಂಜಿ ದಿನಟ್ ನಮ್ಮ ಯುಗಾದಿನ ಆಚರಣೆ ಮಲ್ಪುವ. ಅವು ಸಾಧಾರಣವಾದ ಏಪ್ರಿಲ್ ತಿಂಗೊಲ್ದ ಮಧ್ಯಭಾಗಡ್ ಬರ್ಪುಂಡು. ಯುಗ ನಮ್ಮ ಪೊಸ ವರ್ಷದ ಸುರೂತ ದಿನ, ಸುರೂತ ತಿಂಗೊಲು ತುಳುವೆರೆಗ್ ನಮ್ಮ ಪಗ್ಗು ತಿಂಗೊಲೊಂದು ಪಂಡ ಪ್ರತಿ ತಿಂಗೊಲುದ ಸುರೂತ ದಿನನ ನಮ್ಮ ಸಿಂಗೊಡೆ ಪಂಡದು ಪನ್ಪ. ಸಿಂಗೊಡೆ ದಾನಿ, ಇತ್ತ ಬರ್ಪಿನ ಸಿಂಗೊಡೆ ದಾನಿ ನಮಕ್ ಹೊಸ ಬಿಸು ಪರ್ಬದ ಸಂಭ್ರಮ. ಈ ಬಿಸು ಪರ್ಬದ ವಿಶೇಷದಾದ ಪಂಡ ನಮ್ಮ ಬಿಸು ಪರ್ಬದ ಆಚರಣೆ ದಾನಿ ಕಾಂಡ ಬೇಗ ಲಕ್ಕದ ಮೀದು ಶುದ್ಧ ಆದ್ ಇಲ್ಲದ ಯಜಮಾನ ಎಂದು ಪನ್ಪುನಾಯೆ ಒಂಜಿ ಶುದ್ಧ ಬಾರದ ಇರೇನ ತುಳಸಿ ಕಟ್ಟದ ಎದುರು ಅತ್ತಂದ ದೇವೆರ್ನ ಎದುರು ದೀದ್ ಆ ಬಾರದ ಎರೆಟ್ ನಮ್ಮ ಊರುಡು ನಮ್ಮ ಇಲ್ಲಡು ನಮ್ಮ ಬುಳೆಯಿನಂಚಿನ ತರಕಾರಿ ಬೊಕ್ಕ ಫಲವಸ್ತುಲೇನ ಅವೆಟ್ ದೀದಾಯ್ತ ಒಟ್ಟುಗು ಅರಿ ಪೂ ತಾರೈ ಮಾತ ದೀದ್ ದೇವರೆಗ್ ಶರಣು ಪೋಪುನು. ಆ ವಸ್ತುಲೆನ್ ದೀನಗಾಯ್ತ ಮಧ್ಯಡು ಒಂಜಿ ಕನ್ನಡಿ ದೀದ್ ಆ ಕನ್ನಡಿಡು ಯಜಮಾನ ಶುರುಕು ಮೋನೆ ತೂದು ದೈವ ದೇವತೆಲೆಗ್ ಶರಣು ಪೋದು ಪನ್ಪುನು. ಉಂದೆತ ಅರ್ಥದಾದ ಪಂಡ ನಿನ್ನನೆ ಉಂದು ಪೂರಾ ನಿನ್ನನೆ, ಎನ್ನ ದಾಲ ಇಜ್ಜಿ, ಯಾನೊಂಜಿ ನಿಮಿತ್ತ ಮಾತ್ರ, ಯಾನು ಸಂಪೂರ್ಣವಾದ ನಿಕ್ ಶರಣಾದ ಪೋತೆ ಪಂಡದು ಯಜಮಾನೆ ಆ ಫಸಲನ್ನು ದೇವರಿಗೆ ಅರ್ಪಿಸಾದ ಶರಣು ಪೋಪುನಂಚಿನ ದಿನನೇ ಒಂದು ಹೊಸ ವರ್ಷ. ಯಜಮಾನನ ಆಯಿ ಬೊಕ್ಕ ಇಲ್ಲದ ಮಾತಾ ಸದಸ್ಯರುಲ ಪೋದು ಅಂಚನೆ ಕನ್ನಡಿಡು ಮೋನೆ ತೂದು ದೇವರಿಗೆ ಅಡ್ಡ ಬುರುದು ನಟ್ಟೊಂಬೇರು. ಉಂದತ್ತಂದೆ ರಡ್ಡನೇ ಕ್ರಮ ಆನಿ ಪಾಲಿಸಾವನೆ ದಾದ ಪಂಡ ನಮ್ಮ ಮಾತೆರ್ಲ ಅಕಲಕಲೆಗ್ ಹಿರಿಯರು ಏರುಲ್ಲೇರು ಅಕಲ್ನ ಕಾರ್ ಪತ್ತುನ ಒಂಜಿ ಒಂಜಿ ಸಂಪ್ರದಾಯ ಎಲ್ಲ ಉಂಡು. ಮಾತಾ ಹಿರಿಯರಿಗೆ ಗೌರವ ಕೊರ್ದು ಅಕಲ್ನ ಕಾರು ಪತ್ತದ ಆಶೀರ್ವಾದ ದತ್ತನಂಚಿನ ರಡ್ಡನೇ ಸಂಪ್ರದಾಯ ನಮ್ಮ ಬಿಸು ಪರ್ಬದಾನಿ ಮನ್ಪುವ. ಮೂಜನೇ ಕ್ರಮದಾದ ಮನ್ಪುನು ಪಂಡ ಈ ಬಿಸು ಪರ್ಬ ಪನ್ಪುನು ನಮಕ್ ಭಾರಿ ಒಂಜಿ ಶ್ರೇಷ್ಠವಾಯಿನಂಚಿನ ದಿನ. ಆ ದಿನ ನಮಕ್ ದುಂಬುದ ಕಾಲಡು ಕೃಷಿಯೇ ಪ್ರಧಾನವಾದಿತ್ತಿನ ತುಳುನಾಡು ಕೈ ಬಿತ್ತು ಪಾಡುನು ಪಂಡದು ಒಂಜಿ ಕ್ರಮ ಇತ್ತು. ಅಪಗ ಪಂಡ ಆನಿದ ದಿನಕ್ಕೂ ಸುರೂತ ಬಿತ್ತು ಪಾಡುನು ಬೀಜ ಪಾಡುನಂಚಿನ ಕಂಡಡು ಕ್ರಮನ ಆನಿ ಮಂತೊಂದಿತ್ತೇರು. ಒಂಜಿ ವೇಳೆ ಅನ್ ಒವ್ವಾಂಡ ಕಾರಣಡ್ ಆನಿಗ್ ಬೀಜ ಪಾಡ್ರ ಅನಾನುಕೂಲ ಪಂಡದಂಡ ಅಂದಾಂಡ ಕೈ ಬೀಜ ಬಿತ್ತುನು ಪನ್ಪುನು ಒಂಜಿ ಸಾಂಕೇತಿಕವಾದ ಕೈಟ್ ನಾಲು ಬೀಜ ಪಾಡುದು ಒಂಜಿ ಮನ್ಪುನ ಒಂಚಿನ ಕ್ರಮನ್ಲ ದುಂಬುದಕ್ಲು ಮಂತೊಂದಿತ್ತೇರು. ಸೊ ಕೈ ಬಿತ್ತು ಪಾಡುನು ಕ್ರಮ ದುಂಬು ಇತ್ತಂದ ಇತ್ತದ ಕಾಲಡು ಬಿಸು ಪರ್ಬದ ದಿನಟ್ಟು ನಮಕ್ ಒವ್ವೇ ಒಂಜಿ ಪೊಸತ್ ವ್ಯವಹಾರ ಅತ್ತನ ಒವ್ವು ವ್ಯಾಪಾರ ಶುರು ಮನ್ಪುನಂದಾಂಡ ಆನಿ ಭಾರಿ ಒಂಜಿ ಶ್ರೇಷ್ಠವಾಯಿನ ದಿನ. ನನ್ನ ನಾಲ್ನೇದ ಒಂಜಿ ನಮ್ಮ ಆನಿ ಅನುಸರಿಸಾವನ ಕ್ರಮದಾದ ಪಂಡ ಆನಿ ನಮ್ಮ ಬುಳೆಯಿನ ಸ್ವತ್ತು ಇತ್ತ ನಮ್ಮ ದಾದ ಸಾವಯವ ಸ್ವತ್ತು ಒಂದು ಪನ್ಪ ಸಾವಯವಡು ಬುಳೆಪಾಯಿನಂಚಿನ ನಮ್ಮ ಜಾಲಡು ನಮ್ಮ ಕಂಡಡು ಬುಳೆಯಿನಂಚಿನ ಸೊತ್ತುಲೆಡೆ ಅಡಿಗೆ ಮಲ್ಪುನು. ಅವೆಟ್ಟು ನುಪ್ಪು ಮಲ್ತದು ಅವೇ ಕಜಿಪು ಮಾತ ಮಂತದು ಆನಿ ಐತ ಒಟ್ಟುಗು ಪಾಯಸ ಮಂತದು ತಿನ್ಪಿನ ಒಂಜಿ ತೀಪೆ ತಿನ್ಪಿನ ಒಂಚಿನ ಒಂಜಿ ಸಂಪ್ರದಾಯ ಉಂಡು. ಬಂದುಲೆ ನಮ್ಮ ನೆಟ್ಟು ಒಂಜಿ ವಿಷಯ ನೆನಪುದಿವ ನೋಡು ತುಲೆ ಪಾಯಸಗ್ ನಮ್ಮ ಬೆಲ್ಲ ಪಾಡುದು ತಿನ್ಪ. ಇತ್ತದ ಕಾಲಡು ಬರ್ಪುನು ಮಾತಾ ಸ್ವೀಟ್ ಅಲ್ಲ ಸಕ್ಕರೆ ಪಾಡ್ದು ಬರ್ಪುಂಡು. ತುಲೆ ಮೂಲ ಬೆಲ್ಲದ ಶ್ರೇಷ್ಠತೆನ ಒಂದು ತೆರಿಪ ಉಂಡು. ಅಂಚ ಈ ನಾಲ್ ಕ್ರಮಕ್ಲೆಡ್ಲ ನಮಕ್ ವಿಶೇಷವಾಯಿನ ನಾಲ್ ಸಂದೇಶಲುಂಡು. ಸುರೂತ ಕ್ರಮವಾಯಿನಂಚಿನ ಬಿಸು ಕಣಿ ಪನ್ಪುನಂಚಿನ ತುಳಸಿ ಪೂ ಕಟ್ಟೆತ್ತಿಂದ ದೇವರಿಗೆ ನಮ್ಮ ಅರ್ಪಿಸಾವನ ಕ್ರಮ ನಮ್ಮ ಪ್ರಕೃತಿಗೆ ಶರಣು ಪೋಡು ಪನ್ಪುನೇನು ತೆರಿಪ ಉಂಡು. ಪ್ರಕೃತಿಗೆ ನಮ್ಮ ಶರಣು ಪೋವಂದೆ ಇನಿ ಏತ್ ಮಾತ ಬಂಗ ಅನುಭವಿಸ ಒಂದುಲ್ಲ ಪನ್ಪುನೇನು ಕೊರೋನಾ ಲಾಕ್ ಡೌನ್ ಆದ ನಮ್ಮ ಇಲ್ಲಡು ಕುಲ್ಲುದನ್ನು ಮಾತೆರೆಗ್ಲ ವಿಷಯ ಗೊತ್ತಾತುಂಡು. ಅವು ಅತ್ತಂದೆ ಇತ್ತ ತತ್ತದ ಪೋತುನ ಕ್ರಮ ಅವು ತತ್ತದ ಪೋರ ಬಲ್ಲಿ ಆ ಸಂಪ್ರದಾಯ ಒರಿಯೋಡು ನಮ್ಮ ಹಿರಿಯಕ್ಲೇನು ನಮ್ಮ ಗೌರವಡು ತೂವೋಡು ಪನ್ಪುನೇನು ನಮ್ಮ ಮದಪ್ಪರ ಬಲ್ಲಿ ಪನ್ಪುನೇನು ನೆನಪು ಮಲ್ಪರ ದಿನಕ್ ಆ ಒಂಜಿ ದಿನನು ಮಂತದ್ ಅವೇನು ಬಿಸು ಪರ್ಬದಾನಿ ನಮ್ಮ ಮಾತಾ ಪೆರಿಯಕ್ಲನೆಲ್ಲ ಕಾರುಪತ್ತದ ಆಶೀರ್ವಾದ ದತ್ತನ್ನು ಕ್ರಮ. ಮೂಜನೇದ ಕ್ರಮ ನಮ್ಮ ಇತ್ತ ಯಾನು ಪಂಡಿಲೆಕ್ಕ ಪಾಯಸ ಮಲ್ತದ ಕೊರ್ಪುನಂಚಿನ ಕ್ರಮ. ಈ ಪಾಯಸಗ್ ನಮ್ಮ ಬೆಲ್ಲ ಪಾಡದು ತಿನ್ನೋಡು. ನಮ್ಮ ಐನಾತ್ ಪ್ರಕೃತಿದ ಅತ್ತಂದನ ದಾದ ಸಂಸ್ಕರಿತ ರಾಸಾಯನಿಕ ಪಾಡದ ಕೃತಕವಾದ ರೆಡಿ ಆತನಂಚಿನ ನಮ್ಮ ಸಕ್ಕರೆನ ಐನಾತ್ ದೂರದೀದ್ ಬೆಲ್ಲನ ತಿನ್ನೋಡು. ಅತ್ತಂದ ಈ ಪ್ರಕೃತಿದ ಮೂಲ ರೂಪಡು ಬತ್ತನಂಚಿನ ತೀಪೆನ ನಮ್ಮ ತಿನೋಡು ಪನ್ಪುನ ಒಂಜಿ ಸಂದೇಶನ ಸಮೇತ ಒಂದು ಕೊರ್ಪುಂಡು. ನನ್ನ ಒಂಜಿ ಕೈ ಬಿತ್ತು ಪಾಡುನಂಚಿನ ಸಂಪ್ರದಾಯ. ನೆತ್ತ ಸಂದೇಶ ನಮಕ್ ದಾದ ತಿಕ್ಕೊಂಡು ಪಂಡ ನಮ್ಮ ಪ್ರಕೃತಿನ ಪೋಷಿಸಾವಡು ಪಂಡದು. ಅಂತ ಅಂಚಾದ ಬಂದುಲೆ ಇತ್ತೆ ಕೊರೋನಾ ಲಾಕ್ ಡೌನ್ ಹಿಡ್ದಾತ್ರ ನಮ್ಮ ಇಲ್ಲಡು ಕುಲ್ಲುದನ್ನು ಮಾತಾ ಸದಸ್ಯರ್ಲ ನಮ್ಮ ಜವಾಬ್ದಾರಿನ ನಿಭಾಯಿಸಾವೋಡಿನಿ. ಅವಿನ ಎಂಚ ನಿಭಾಯಿಸಾವೋಡು? ಫ್ಲಾಟ್ ಅತ್ತಂದ ಜಾಲು ಇಜ್ಜಾಂದ ನಂಚಿನ ರೂಮ್ ಫ್ಲಾಟ್ ಇಪ್ಪುನಕಲು ಕನಿಷ್ಠ ಪಕ್ಷ ಒಂಜಿ ಚಟ್ಟಿಗೆ ತಂದು ಒಂಜಿ ಚಟ್ಟಿಡು ಅತ್ತಂದ ಒಂಜಿ ಪ್ಲಾಸ್ಟಿಕ್ ದ ಬಾಟಲ್ ದಾಂಡಲ ಒಂಜಿ ಮಣ್ಣು ಅಂತ ಮಣ್ಣು ಪಾಡದು ಐಟು ಒಂಜಿ ಬೀಜ ಪಾಡ್ಲೆ, ಒಂಜಿ ಗಿಡ ಬೆಳೆಪಾಲೆ, ಒಂಜಿ ದೈ ಬೆಳೆಪಾಲೆ. ಬರ್ಪಿ ವರ್ಷ ಅನಗ ನಮ್ಮ ಗುರಿ ರಡ್ಡು ಪಡು. ಇನಿ ಪಾಡಿನ ದೈ ನಮ್ಮ ಒಂಜಿ ವರ್ಷ ಅವೇನು ನಮ್ಮ ಪಾಲನೆ ಮನ್ಪೊಡು. ರಡ್ಡನೇದ ವಿಷಯ, ಏರು ಏರೆಗ್ ಜಾಲು ಉಂಡು ಇಲ್ಲ ಜಾಲ್ ಇತ್ತನ ಇಲ್ಲದಕ್ಲ ಅತ್ತನ ಖಂಡ ಇತ್ತನಕ್ಲ ಕನಿಷ್ಠ ಪಕ್ಷ ಜಾಲಡು ಅತ್ತನ ಖಂಡದ ಬರಿಟು ರಡ್ಡು ದೈನ ನಡುಡು, ಕನಿಷ್ಠ ಪಕ್ಷ ಒರಿ ವ್ಯಕ್ತಿ ರಡ್ಡು ದೈನ ನಡುಡು. ಆ ರಡ್ಡು ದೈ ಬರ್ಪಿ ವರ್ಷ ಅನಗ ನಾಲು ದೈ ಅವಡು. ಅಪಗ ನಮ್ಮ ಪ್ರತಿ ಒರಿಲ ನಮಕ್ ಈತ್ ಮಾತ ಶುದ್ಧ ಗಾಳಿ, ಶುದ್ಧ ನೀರು ಕೊರ್ನಂಚಿನ ಆರೋಗ್ಯ ಕೊರ್ನಂಚಿನ ಈ ಪ್ರಕೃತಿಗ್ ನಮ್ಮ ಒಂಜಿ ಋಣ ಸಂದಾಯ ಮನ್ಪುನೈಕ್ ಒಂಜಿ ಚಣಿಲ್ ಸೇವೆನು ಸಲ್ಲಿಸಾಯಲೆ ಕಾಪುಂಡು. ಅಂಚಾದ ಬಂದಲೆ ಈ ಬಿಸು ಪರ್ಬಗ್ ನಮ್ಮ ನಮ್ಮ ಜವಾಬ್ದಾರಿ ದಾದ, ಈ ನಾಲ್ ಸಂಪ್ರದಾಯಲೆಡ್ ನಮಕ್ ದಾದ ಸಂದೇಶ ಉಂಡು ಪಂಡದು ನಮ್ಮ ತೆರಿಯೊಂದು ಪೋಡು. ಈ ಕಾಲಮಾನ ಪದ್ಧತಿ, ಭಾರತೀಯ ಕಾಲಮಾನ ಪದ್ಧತಿಡು ಈ ರೀತಿಯ ಒಂಜಿ ಬಿಸು ಪರ್ಬ ಹೊಸ ವರ್ಷದ ಆಚರಣೆ ಮಹತ್ವ ಇಜ್ಜಾಂದನ ಪಂಡದು ಖಂಡಿತವಾದ ಎನ್ನೋಡ್ಚಿ ಬಂದುಲೆ. ದಾಯಗ ಒಂದು ಪಂಡ ಇಡೀ ಪ್ರಪಂಚಗೇನಿ ಜ್ಯೋತಿರ್ವಿಜ್ಞಾನ ಪನ್ಪುನಂಚಿತ್ತನ ಒಂಜಿ ಮಹತ್ತರವಾಯಿನ ಒಂಜಿ ವಿಜ್ಞಾನ ಶಾಸ್ತ್ರನು ಹೊರನಂಚಿನ ಕೀರ್ತಿ ನಮ್ಮ ಇತ್ತದ ಗ್ರೆಗೋರಿಯನ್ 15ನೇ ಶತಮಾನಡು ಗ್ರೆಗೋರಿಯನ್ ಪನ್ಪುನಂಚಿನ ವ್ಯಕ್ತಿ ಈ ಸೂರ್ಯನ ಸುತ್ತ ಭೂಮಿ ತಿರುಗುನ ಅವೇನು ಕ್ಯಾಲ್ಕುಲೇಟ್ ಮಲ್ತದ ಒಂಜಿ ವರ್ಷ ಅಂದ್ ಪಂಡಂಡ ನಮ್ಮ ಭಾರತೀಯರು ಇಡೀ ಮಾತಾ ಗ್ರಹಕಲ್ನ ಚಲನವಲನಗಳನ್ನು ಅಭ್ಯಾಸ ಮಂತದ್ದು ಆ ಕಾಲಡೆ ಸಾವಿರಾರು ವರ್ಷ, ಸಾಧಾರಣ ಒಂಜಿ ಕ್ರಿಸ್ತ ಪೂರ್ವ 20 30ನೇ 30ನೇ ಶತಮಾನದ ದುಂಬೆ ನಮ್ಮ ಒಂಜಿ ವಿಜ್ಞಾನನು ಕಂಡು ಪತ್ತದ ಅವೇನು ಭಾರತೀಯರು ಇಡೀ ವಿಶ್ವಗ ನಮ ಅವೇನು ಕೊರ್ತ. ಇಂಚಿನ ಒಂಜಿ ಶ್ರೇಷ್ಠ ವಿಜ್ಞಾನ ಇಪ್ಪುನಂಚಿನ, ಶ್ರೇಷ್ಠ ಸಂಸ್ಕೃತಿ ಇಪ್ಪುನಂಚಿನ, ಶ್ರೇಷ್ಠ ಸಂದೇಶ ಇಪ್ಪುನಂಚಿತ್ತಿನ ಬಿಸು ಪರ್ಬನು ನಮ್ಮ ಮಾತೆರ್ಲ ತುಳುವೆರು ಅರ್ಥಪೂರ್ಣವಾದ ಆಚರಿಸಾವಡು, ಮಾತೆರೆಗಳ ಎಡ್ಡವ ಆವಡು ಪಂಡದು ಬಯಕೊಂದು ಕೊರೋನಾ ಲಾಕ್ ಡೌನ್ ಈ ದಿನಟ್ ನಮ್ಮ ನಮ್ಮ ಕರ್ತವ್ಯನು ಮಾತೆರ್ಲ ನಿಭಾಯಿಸಲಿಕ್ಕೆ ಆವಡು. ನಾಡಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನ ಬಿಡಿಸು ಪರ್ಬನೆ. ತುಳುನಾಡಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನ ಬಿಡಿಸು ಪರ್ಬನೆ. ತುವೆರೆ ರೇ ತುವೆರೆ ರೇ ರೇ ತುವೆರೆ ರ ತುವೆರೆ. ಬೊಟ್ಟುಗು ಪೋದು ಬಲ ಕೊಯ್ಲು ನಟುಕೊಂಡ ತುವೇರೇ ರೇ ತುವೇರೇ ರೇ ರೇ ತುವೇರೇ ರ ತುವೇರೇ ರೇ ತುವೇರೇ ರೇ ರೇ ತುವೇರೇ ರ. ತಿತ್ತೀರಿ ತಿರಿ ಬೊಲ್ಪು ತಿನಿಯರೆ ನಟ್ಟುಂಡುಗೆ 10,000 ಪರ ಬೊಲ್ಪು ಪತ್ತಾಯಿ ನಾಡುಂಡುಯ. ತಿತ್ತೀರಿ ತಿರಿ ಬೊಲ್ಪು ತಿನಿಯರೆ ನಟ್ಟುಂಡುಗೆ 10,000 ಪರ ಬೊಲ್ಪು ಪತ್ತಾಯಿ ನಾಡುಂಡುಯ. ಆಯರೆ ಈಯರೆ ಕೊಲ್ಲಾಲ ಏರುತುಂಡೆ ಬಾಣಾರೆ ಬಲಿಪಾನ ಪಂಜಿನೋತುಂಡೆ. ಆಯರೆ ಈಯರೆ ಪೊಲ್ಲಾಲ ಏರುತುಂಡೆ ಬಾಣಾರೆ ಬಲಿಪಾನ ಪಂಜಿನೋತುಂಡೆ. ತುಯೇರೇ ರೇ ತುವೇರೇ ರೇ ರೇ ತುವೇರೇ ರ ತುವೇರೇ ರೇ ತುವೇರೇ ರೇ ರೇ ತುವೇರೇ ರ. ಕೆಂಪು ಕೆಂಪು ವರ್ಣದಾಲ್ ಕೇದಾಗೆ ಬಣ್ಣದಾಲ್ ಮೇರೆ ಮೇರೆ ಮಿಂಚುನಾಲ್ ತುವೇರೇ ರ. ಒಯ್ಪನೇಟ್ ಒಯ್ಪೆದಾಲ್ ಬಾರ್ಪನೇಟ್ ಬಾರ್ಪೆದಾಲ್ ಜಾಮೇರಿ ಗಡ್ಡದಾಲ್ ತುಯೇರೇ ರ ತುಯೇರೇ ರೇ ತುಯೇರೇ ರೇ ರೇ ತುಯೇರೇ ರ ತುಯೇರೇ ರೇ ತುವೇರೇ ರೇ ರೇ ತುವೇರೇ ರ ತುವೇರೇ ರೇ ತುವೇರೇ ರೇ ರೇ ತುವೇರೇ ರ ತುವೇರೇ ರೇ ತುವೇರೇ ರೇ ರೇ ತುವೇರೇ ರ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ಬಂದುಲೆ ನಮ್ಮ ಪೆರ್ಮೆದ, ನಮ್ಮ ಮೋಕ್ಯದ, ನಮ್ಮ ಅರ್ತಿದ, ನಮ್ಮ ಪಿರ್ತಿದ ಒಂಜೇ ಒಂಜಿ ತುಳು ಚಾನೆಲ್ ಅವೇ ತುಳು ವರ್ಲ್ಡ್ ರೇಡಿಯೋ ಚಾನೆಲ್. ಈ ಚಾನೆಲ್ಗೆ ಮಾತೆರ್ಲ ಕೆಬಿಯಾಲೆ ಕೆಬಿಯಾದ್ ನಮಕ್ ಮಾತೆರ್ಲ ಉಮೇದನ್ನು ಕೊರ್ಲೆ. ಈ ನಿತ್ತ ಪೊರ್ಲ ಕಂಠದ ಈ ಬಿಸು ಪರ್ಬದ ಪೊರ್ಲ ದಿನಟ್ಟು ಮಾತೆರೆಗ್ಲ ಎಡ್ಡೆವಡು ಪಂದ್ ಕುಡೊರ ಕುಡೊರ ಬೈಕೊಂದುಲ್ಲೆ. ಏನಿತ ಈ ಬಿಸು ಪರ್ಬದ ಪೊಲಬುದ ಪಾತೆರನು ನಮ್ಮ ಊರುದ ಮಾತ ಹಿರಿಯಾಕ್ಲ ನಮಕ್ ಕಡಪಡೊಂದುಲ್ಲೆರ್. ಐನ ನಿಕ್ಲು ಮಾತೆರ್ಲ ಕೇನೊಂದುಲ್ಲರ್. ಬಂದುಲೆ, ನಿಕ್ಲ ನಿಕ್ಲ್ನ ಒಂಜಿ ಅನಿಸಿಕೆನು ನಿಕ್ಲು ವಾಟ್ಸಪ್ ರೆಕಾರ್ಡ್ ಮಲ್ತದೆ ಎಂಕ್ಲೆಗ್ ಕಡಪುಡ್ಲೆ. 2 ನಿಮಿಷದ ರಡ್ ಒಂತೆ ಪಾತೆರನ್ನು ಕಡಪುಡ್ಲೆ. ನಿಕ್ಲೆಗ್ಲ ನಮ್ಮ ತುಳು ವರ್ಲ್ಡ್ ಚಾನಲ್ ಕೇನೆರೆ ಅವಕಾಶ ಉಂಡು. ನನ್ನ ದುಂಬುಗು ತುಳೆ ಬಿಸು ಪರ್ಬದ ಬಗ್ಗೆ ಪೊಲಬು ಪುಟ್ಟಾಯರುಳ್ಳೆರ್ ಪುರುಷೋತ್ತಮ ಭಟ್ ತುಳುನಾಡ ಇದ್ಕೊಳ್ಳಿ. ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ಬಿಸು ಪರ್ಬ ಹೊಸ ವರ್ಷದ ಪರ್ಬ. ಭಾರತ ದೇಶಕ್ಕೂ ಚಾಂದ್ರಮಾನ ಯುಗಾದಿ ಹೊಸ ಪರ್ಬ ಅಂಟಲ ತುಳುವೆರೆಗ್ ಬಿಸುವೆ ಹೊಸ ವರ್ಷ. ಯುಗಾದಿ ಕರಿತ 15 ದಿನಕ್ಕೂ ಬಿಸು ಬರ್ಪುಂಡು. ಸೌರಮಾನ ಯುಗಾದಿಲ ಬಿಸುಲ ಒಂಜೇ ಆಪುಂಡು. ಪಗ್ಗು ತಿಂಗೊಲ್ತು ಬರ್ಪಿನ ಈ ಪರ್ಬ ಬೆನ್ನಿ ತಕ್ಲೆಗ್ ಒಂಜಿ ವಿಶೇಷವಾಯಿನಂಚಿನ ಪರ್ಬ. ಪೊರ್ತು ದೇವೆರ್ ಸರ್ತ ಬರ್ಪುನ ದಿನೊ. ಭಾರತೀಯ ಪದ್ಧತಿಡ್ ರಡ್ಡ್ ನಮೂನೆದ ಕಾಲಗಣನೆ ಉಂಡು. ಐಟೊಂಜಿ ಚಾಂದ್ರಮಾನ ಪದ್ಧತಿ, ಬೊಕ್ಕೊಂಜಿ ಸೌರಮಾನ ಪದ್ಧತಿ. ಭೂಮಿಗೆ ಒಂಜಿ ಸುತ್ತು ಬರಿಯರೆ ಚಂದ್ರಗ್ 29.25 ದಿನ ಬೋಡಾಪುಂಡು. ಅಂಚ ಚಂದ್ರೆ ಭೂಮಿಗೆ 12 ಸುತ್ತು ಬನ್ನಗ ಒಂಜಿ ವರ್ಷ ಆಪುಂಡು. ಈ ಸುತ್ತು ಲೆಕ್ಕ ಪಾಡೊಂದು ಮಲ್ಪುನ ಕಾಲಮಾನ ಪದ್ಧತಿನ ಚಾಂದ್ರಮಾನ ಪದ್ಧತಿ ಪನ್ಪೆರ್. ಚಂದ್ರೆ ಭೂಮಿಗೆ ಸುತ್ತಿ ಬರ್ಪೆಂಡ ಭೂಮಿ ಸೂರ್ಯಗೆ ಸುತ್ತು ಬರ್ಪುಂಡು. ಸೂರ್ಯಗೆ ಒಂಜಿ ಸುತ್ತು ಬರೊಡಾಂಡ ಭೂಮಿಗೆ 365.25 ದಿನ ಬೋಡು. ಅವಲಾ ಒಂಜಿ ವರ್ಷ. ನೆನ್ನ್ 12 ವಿಭಾಗ ಮಲ್ತುದು ಒಂಜಿ ವಿಭಾಗಗ್ ಒಂಜಿ ರಾಶಿ ಪಂಡೆರ್. ಒಂಜಿ ರಾಶಿಟ್ ಕುಡೊಂಜಿ ರಾಶಿಗ್ ಪೋಯೆರೆ ಭೂಮಿಗೆ ಒಂಜಿ ತಿಂಗಳು ಬೋಡು. ಇಂಚಿತ್ನ ಸೌರಮಾನ ಪದ್ಧತಿಡ್ ಬಿಸು ಪರ್ಬ ಬರ್ಪುಂಡು. ಕನಿ ಬಿಸು ಬಿಸುಟ್ಟು ವಿಶೇಷವಾಯಿನವು ಬಿಸು ಕಣಿ. ಕನಿ ಪಂಡ ಕಾಣಿಕೆದ ಅರ್ಥ. ತುಳುವೆರ್ ಬಿಸಿ ಪರ್ಬದಾನಿ ಮನ್ಪುನ ಒಂಜಿ ಆಚರಣೆ. ತನ್ನ ತೋಟದ ಬುಳೆಯಿನಂಚಿನ ಫಲಪುಷ್ಪಲೆನ್ ಕಂಡಡ್ ಬುಳೆಯಿನ ಬಾರ್ ಬೊಕ ಬೇತೆ ಬುಳೆನ್ ಇಲ್ಲದ ದೇಬೆರ್ದ ಕೋಣೆಡ್ ದೀದ್ ಐಕ್ ಕೈ ಮುಗಿಪೆರ್. ಈ ಫಲಪುಷ್ಪ ಬೊಕ ಬಾರ್ ದೆನ್ ರಾಶಿನ್ ಬಿಸು ಕಣಿ ಪಂಡುದು ಪನ್ಪೆರ್. ಬಿಸುತಾನಿ ಬೊಲ್ಪು ಲಕ್ಕಿನೊಟ್ಟಿಗೆ ಬಿಸು ಕಣಿನ್ ತೂವೊಡು ಪನ್ಪಿನ ಒಂಜಿ ಸಂಪ್ರದಾಯ ತುಳುನಾಡ್ ನಡತೊಂದು ಬತ್ತುದುಂಡು. ಎಂಕ್ಲ ಎಲ್ಯ ತುಪ್ಪುನಗ ಇಂಚಿತ್ತಿನ ಒಂಜಿ ದೃಶ್ಯನು ನಮ್ಮ ಪೂರ್ವಜೆರ್ ನಮಕ್ ಕಲ್ಪಾತ್ ಕೊರ್ತೆರ್. ಏನ್ಲ ಎಲ್ಯ ತುಪ್ಪುನಗ ಧಾರಾಳ ವಿಶೇಷವಾಯಿನ ಆಸಕ್ತಿಡ್ ಕಣಿ ತೂಯೆರೆ ಆಸಕ್ತಿಡ್ ಭಾಗವಹಿಸೊಂದಿತ್ತ. ಅಂಟ ಇನಿ ಅಂಚಿತ್ತಿನ ಒಂಜಿ ಆಸಕ್ತಿ ಅಂಚಿತ್ತಿನ ಕ್ರಮಕ್ಕುಲು ಮಾತ ಕಡಮೆ ಆವೊಂದುಂಡು. ನಮಕ್ ಪೇಂಟೆಡ್ ಉಪ್ಪುನಂಚಿನ ಸೋಕು ಸೋಕುದ ವಸ್ತುಲು ಮಾತ್ರ ನಮಕೊಂಜಿ ಕಣ್ಣುಗ್ ಕುಸಿ ಆಪುಂಡು. ನಮ್ಮ ಪ್ರಾಚೀನ ಪರಂಪರೆತ ಬತ್ತಿನಂಚಿನ ಇಂಚಿತ್ತಿನ ಪರಂಪರೆತ ಕಾರ್ಯಕ್ರಮಗಳು ಬೋಡ್ಚೊಂದು ತೋಜೊಂದುಂಡು. ಆಂಡ ಇನಿ ಇತ್ತೆ ಕೊರೋನಾ ಪನ್ಪುನ ಮಹಾಮಾರಿ ಇಡ್ತಾತ್ ಬೊಕ್ಕ ಪಿರ ನಮ್ಮ ಪೂರ್ವ ಸಂಪ್ರದಾಯ ನಮಕ್ ನೆನಪಾವೊಂದುಂಡು. ಬಿಸುತಾನಿ ಬುಕ್ಕೊಂಜಿ ವಿಶೇಷ ಪಂಟ ಹಿರಿಯಕ್ಲ್ನ ಕಾಲು ಪತ್ತುನಿ. ಬಿಸುತಾನಿ ಕಾಂಡೆ ಲಕ್ಕುದು ಮಾತೆರ್ಲಾ ತರಿಕ್ ಪೊಸ ಕುಂಟು ತುತ್ತುದು ಕಣಿತ ದುಂಬು ಬತ್ತುದು ಕೈ ಮುಗಿತುವೆರ್. ಕನ್ನಡಿಗ್ ಮಾತೆರ್ಲಾ ತನ್ಕುಲೆನ ಮೋನೆ ತೂಪೆರ್. ಪೊಸ ವರ್ಸ ಮಾತೆರ್ಗ್ಲಾ ಎಡ್ಡೆ ಕೊರೊಡು ಪಂಡುದು ರಡ್ಡ್ ಮದಿಪು ಪನ್ಪೆರ್. ಗಂಧದ ಬೊಟ್ಟು ಪಾಡುನುವೆರ್. ಐಡ್ದ್ ಬೊಕ್ಕ ಇಲ್ಲದಕಲ್ನ ಮಾತಾ ಹಿರಿಯಕ್ಲ್ನ ಕಾರ್ ಪತ್ತುವೆರ್. ಆಶೀರ್ವಾದ ನಟ್ಟೊನುವೆರ್. ತುಳುನಾಡ್ದ ಬಿಸು ಪಂಡ ಪೊಸ ವರ್ಸ ಆಯಿನೆಡ್ದಾತ್ ಹಿರಿಯಕ್ಲೆನ ಕಾರ್ ಪತ್ತುದು ಆಶೀರ್ವಾದ ದೆತೊನ್ನ ಕ್ರಮ ಉಂಡು. ಕಾರ್ ಪತ್ತುನೇಕ್ ಹಿರಿಯಕುಲು ಉಡುಗೊರೆಲಾ ಕೊರ್ಪೆರ್. ಪೊಸ ವರ್ಸ ಆಯಿನೆಡ್ದಾತ್ ಪೊಸ ಕುಂಟು ಪಾಡುನ ಕ್ರಮ. ಕೈ ಬಿತ್ತ್ ದೀಡುನೆ ಪನ್ಪುನ ಒಂಜಿ ಕ್ರಮಲ ಬಿಸುತ್ತಾನಿ ವಿಶೇಷ. ಕಂಡದ ಬೇಲೆಗಾದ್ ಕಾಂಡೆ ಬೇಗ ಲಕ್ಕುದು ಎರುಲೆನ್ ದೇರೊಂದು ಪೋದು ಎರು ಕಟ್ಟುದ ಬರೆ ಪಾಡ್ದ್ ಬಿತ್ತುವೆರ್. ಐಕ್ ನಮ್ಮ ತುಳುವೆರ್ನ ಒಂಜಿ ಎಡ್ಡೆ ಸಬ್ಜೊನೆ ಕೈ ಬಿತ್ತ್ ಬಿತ್ತುನ ಪಂಡ ಕೂಡು ಕಟ್ಟುದು ದುಂಬುದ ಇಲ್ಲಡ್ ಹಿರಿಯಕ್ಲೆನ ಮೋಕೆ ದಿಂಜಿತ್ತ್ಂಡ್. ಈ ಬಿಸುತ ಪೊರ್ತುಡು ಕಣಿ ದೀತ್ ಆಯಿ ಬೊಕ್ಕ ಮಾತ ಕಿರಿಯೆರ್ಲ ಪ್ರಾಯದಕ್ಲೆನ ಕಾರ್ ಪತ್ತುದು ಎಡ್ಡೆಪುನೇ ನಟ್ಟೊಂದಿತ್ತೆರ್. ಬೊಕ್ಕ ವಿಶೇಷವಾಯಿನ ವನಸುಲು ಬಿಸುತಾನಿ ಮೂಡೆ ಪನ್ಪುನವು ವಿಶೇಷವಾಯಿನ ತೆನಸ್. ಐನ್ ಅಡ್ಡೇಂದ್ ಪನ್ಪೆರ್ ಮೂಡೇಂದ್ಲ ಪನ್ಪೆರ್. ಪೆಲತ ಇರುತ್ತು ಕುತ್ತುದು ಅತ್ತಂಡ ಬಾರೆತ ಇರೆತ್ ಕಟ್ಟುದು ಮನ್ಪಿನ ಮೂಡೆನ್ ಅಡ್ಡೇಂದ್ ಬೆಯ್ಪಾವೆರ್. ಮೂಡೆ ಬಿಸುತ್ತಾನಿ ತಿನ್ನು ಮೂಡೆ ಬಿಸುತ್ತಾನಿ ತಿನ್ನುನ ಒಂಜಿ ಪದ್ಧತಿಲಾ ನಡತೊಂದು ಬತ್ತುದುಂಡು. ಪೇಂಟೆಡ್ ಈ ಪದ್ಧತಿ ಕಮ್ಮಿ ಆವೊಂದುಂಡು. ಇತ್ತೆ ಇತ್ತೆ ಹಳ್ಳಿಟ್ಲಾ ಈ ಕ್ರಮ ಕಮ್ಮಿ ಆವೊಂದುಂಡು. ಊರುಡು ತರವಾಡುದ ಎದುರು ನಡತೊಂದು ಬತ್ತೊಂದಿತ್ತುಂಡು. ಬಿಸು ಪನ್ಪುನ ಪರ್ಬ ಸಮತ್ವತ ಚಿಂತನೆಲಾ ಅಂದ್. ದಾಯೆ ಪಂಟ ಉತ್ತರಾಯಣ ದಕ್ಷಿಣಾಯನದ ಸಂಧಿ ಕಾಲ ಆಯಿನ ಬಿಸುತ್ತಾನಿ ಪಗೆಲ್ಲ ರಾತ್ರೆಲ ರಡ್ಡಲಾ ಸಮವಾತ್ ಉಪ್ಪುಂಡು. ನಮ್ಮ ಜೀವನೊನು ಇನಿ ಸಮತತ್ವಡ್ ಕೊಂಡೋಪುನ ಕೊಂಡೋವೊಡು ಪನ್ಪುನ ಒಂಜಿ ಸಂದೇಶನ್ ಬಿಸು ಪರ್ಬ ತೋಜಾವುಂಡು. ಅವತ್ತಾಂತೆ ಇನಿ ವಿಶೇಷವಾತ್ ನಮ್ಮ ಭಾರತದ ಸಂವಿಧಾನ ಶಿಲ್ಪಿ ಆಯಿನಂಚಿನ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ನ 130 ನೇ ಜನ್ಮದಿನಲಾ ಅಂದ್. ಆರನ ಸಂದೇಶಲಾ ಸಮತ್ವದ ಚಿಂತನೆ ಆತುಪ್ಪುಂಡು. ಅಂಚಾತ್ ಉಪ್ಪುನಗ ಇನಿತ್ತ ಈ ಒಂಜಿ ಬಿಸು ಪರ್ಬ ಪನ್ಪುನವು ಮಹತ್ವವಾಯಿನ ಸ್ಥಾನ ಪಡೆತುಂಡುಂದು ಏನ್ ಎನ್ನುವೆ. ಪೂರಕ್ಲೆಗ್ ನಮಸ್ಕಾರ. ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ಪೊಣ್ಣೆ ಎನ್ನಡೆಗಿ ಬನ್ನಗ ದಾಯೆ ಗೀತಲ ಸಡಗರ. ಪೊಣ್ಣೆ ಎನ್ನಡೆಗಿ ಬನ್ನಗ ದಾಯೆ ಗೀತಲ ಸಡಗರ. ದಾಯೆ ಪಟ್ಟೆಲ ಪದ್ದಯಿ ಭೂತ ಪೂತ ಚೆಂಡದ ಸಿಂಗಾರ ದಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ದಾಯೆ ಗೀತಲ ಸಡಗರ. ನಿನ್ನ ಪೊರ್ಲುದ ಕೈತ ತಟ್ಟಗ್ ಕೋಪೆ ಕಾಜಿಲು ದಾಯೆಗ ಹಾ ನಿನ್ನ ಪೊರ್ಲುದ ಕೈತ ತಟ್ಟಗ್ ಕೋಪೆ ಕಾಜಿಲು ದಾಯೆಗ ಕೈ ನೀಡರೆ ನಾಚು ನಂಚಿನ ಕಾಜಿ ಗಿನಿ ಗಿನಿ ಏರೆಗ ಕೈ ನೀಡರೆ ನಾಚು ನಂಚಿನ ಕಾಜಿ ಗಿನಿ ಗಿನಿ ಏರೆಗ ಪೊಣ್ಣೆ ಓಹೋ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯಿ ಗೀತಲ ಸಡಗರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯಿ ಗೀತಲ ಸಡಗರ ತಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ತಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯೇ ಗೀತಲ ಸಡಗರ. ನಿನ್ನ ಪುಡ್ಕೆನ ದಿಂಡು ಕಾರಗ ದಾಯ ಗೆಜ್ಜಲ ಸರಪೊಲಿ ಹಾ ನಿನ್ನ ಪುಡ್ಕೆನ ದಿಂಡು ಕಾರಗ ದಾಯ ಗೆಜ್ಜಲ ಸರಪೊಲಿ ನಿನ್ನ ನಾಜುಕು ನಡಕೆ ತುನಗದಾಯ ಗೆಜ್ಜೆದ ಗಲಿಬಿಲಿ ನಿನ್ನ ನಾಜುಕು ನಡಕೆ ತುನಗದಾಯ ಗೆಜ್ಜೆದ ಗಲಿಬಿಲಿ ಪೊಣ್ಣೆ ಓಹೋ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯಿ ಗೀತಲ ಸಡಗರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯಿ ಗೀತಲ ಸಡಗರ ತಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ತಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ತಾಯೇ ಗೀತಲ ಸಡಗರ. ನಿನ್ನ ಗುಣನೆ ಮುತ್ತು ಮಾನಿಕ ಶೀಲನೆ ಬಂಗಾರದೆ ಓ ನಿನ್ನ ಗುಣನೆ ಮುತ್ತು ಮಾನಿಕ ಶೀಲನೆ ಬಂಗಾರದೆ ಯಾನು ಮೆಚ್ಚುನ ಪದ್ದಯೊಂಜೆದೆ ಮೋಕೆ ದಿಂಜಿನ ಬದುಕದೆ ಯಾನು ಮೆಚ್ಚುನ ಪದ್ದಯೊಂಜೆದೆ ಮೋಕೆ ದಿಂಜಿನ ಬದುಕದೆ ಪೊಣ್ಣೆ ಓಹೋ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ದಾಯೆ ಗೀತಲ ಸಡಗರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ದಾಯೆ ಗೀತಲ ಸಡಗರ ದಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ದಾಯೆ ಪಟ್ಟೆಲ ಪದ್ದಯಿ ಪೂತ ಚೆಂಡದ ಸಿಂಗಾರ ಪೊಣ್ಣೆ ಎನ್ನಡೆಗಿ ಬನ್ನಾಗ ದಾಯೆ ಗೀತಲ ಸಡಗರ. ತುಳುನಾಡಗುಲೆ ಪರ್ಬನೆ ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ ತುಳುನಾಡಗುಲೆ ಪರ್ಬನೆ ಹೊಸ ವರುಷ ಸಿರಿತನ ಬಿಡಿಸು ಪರ್ಬನೆ. ತುಳು ವರ್ಲ್ಡ್ ರೇಡಿಯೋ ತುಳುನಾಡದ ಒಂಜಿ ಪುರ್ಲ ಕಂಠದ ಒಂಜಿ ತುಳು ಚಾನಲ್ ಅವೇ ನಮ್ಮ ತುಳು ವರ್ಲ್ಡ್ ರೇಡಿಯೋ. ಇನಿತ ಈ ಬಿಸು ಪರ್ಬದ ಎಡ್ಡೆ ಎಲ್ಯಡು ಮಾತೆರೆಗ್ಲ ಹೊಸ ವರ್ಷದ ಎಡ್ಡೆಪ್ಪುದ ಮದಿಪುಲೆನು ಬಯಕೊಂದುಲೆ. ಅವೇ ರೀತಿ ನಮ್ಮ ತುಳುನಾಡದ ಬಿಸು ಪರ್ಬ ವಾವಾ ರೀತಿಡು ನಡತೊಂದುಂಡು ಪನ್ಪಿನ ಬೇತೆ ಬೇತೆ ಜನಕ್ಲೆನ ಬಾಯಿಡ್ದು ಪೊಲಬುದ ಪಾತೆರನ್ನು ನಿಕ್ಲಿತ್ತೆ ಕೇನೊಂದುಲ್ಲರು. ಇತ್ತೆ ತುಲೆ ನನ ದುಂಬುಗು ಬಿಸು ಪರ್ಬದ ಬಗ್ಗೆ ಪೊಲಬು ಪುಟ್ಟಾಯಿರುಳ್ಳೇರು ರಾಜಶ್ರೀ ರೈ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿಡಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿ ಕನಪಿಡಿಸು ಪರ್ಬನೆ. ಉಡ್ಡೆ ಪಾಡೊಂದು ದುಂಬು ಗೇಣಿ ಒಕ್ಕೆಲ್ದ ಕಾಲೊಡು ಬಿಸುತ್ತಾನಿ ಒಕ್ಕೆಲ್ದಯೆ ದನಿಕ್ ಬಿಸುಕು ಬುಲೆಕಾಣಿಕೆ ಒಪ್ಪಿಚ್ಚಿಂಡ ಆಯನ ಕಂಡೊಗು ದನಿ ಮುಳ್ಳು ಪಾಡುಪವೊಂದಿತ್ತೆರಿಗೆ ಕುಡ ಅವುಲು ಬುಲೆ ಮಲ್ಪೊಡಾಂಡ ದನಿಕ್ ತಪ್ಪು ಕಟ್ಟೊಡಿತ್ತುಂಡು. ಆ ಕಾಲದ ಆ ಪದ್ಧತಿ ಸರ್ವಾಧಿಕಾರ ಪನ್ಪಿ ರೀತಿ ಇತ್ತುಂಡು, ಅನ್ಯಾಯ ಪಂದು ತೋಜೊಂದಿತ್ತುಂಡು. ಆಂಡ ಐನ ಉಲಯಿ ಒಂಜಿ ಸಂದೇಶ ದೆಂಗದು ಉಂಡು. ಐನ ನಮ ಗುರುತಿಸಾವಡು. ನಮ ಇನಿ ಈ ಭೂಮಿದ ಮಿತ್ತುಲ್ಲ. ನಮ್ಮ ಪುಟ್ಟದು ಬನ್ನಗ ಪತೊಂದು ಬರ್ಪುನವು, ಸೈದ್ ಪೋನಗ ಪತೊಂದು ಪೋಪಿನವು ದಾಲ ಇಜ್ಜಿ. 4 ದಿನತ್ತ ಬದುಕು ಈ ಭೂಮಿದ ಮಿತ್ತು. ಮೂಲು ಒಕ್ಕೆಲ್ದಕುಲು ನಮ ದನಿಯೇ ಈ ಭೂಮಿಯಪ್ಪೆ. ಅಂಚಾದ್ ನಮ ಏಪಲ ಅಲೆನ ಋಣಟ್ಟೆ ಬದುಕೊಂದುಲ್ಲ ಪನ್ಪಿನ ಗೇನ ಬೋಡು. ನಮ ಹಿರಿಯಕ್ಲೆಗ್ ಆ ಗೇನ ಇತ್ತಂಡು. ಅಂಚಾದ್ ಪಜ್ಜೆ ಪಜ್ಜೆಗ್ ಅಲೆನ್ ಸ್ತುತಿ ಮಲ್ತೇರು. ನಂಬಿನಂಚಿ ದೈವ ದೇವರೆಗ್ಲ ಪ್ರಕೃತಿ ದತ್ತವಾಯಿನ ಫಲ ಪುಷ್ಪಲೆನ್ ಅರ್ಪಣೆ ಮಲ್ತದು ಮೆಚ್ಚಿಸಾಯೆರು. ಐನ ಸುರುವೆ ಸೌರಮಾನ ಯುಗಾದಿದ ಪುಣ್ಯ ದಿನ ಬಿಸು. ಪಗ್ಗು ತಿಂಗೊಲ್ದ ಸುರುತ ದಿನ ಆನಿ ಸಿಂಗುಡೆ. ತನ್ನ ಅಧೀನಡಿತಿ ನೆಲಟ್ ಬೆಗರು ಬಿಚ್ಚಾದು ಬೆಂದುದು ಮಲ್ತಿನ ಬುಲೆನ್ ಸುರುಕಾದು ದೈವ ದೇವರಿಗೆ ಸಮರ್ಪಿಸಾದು ಋಣ ಸಂದಾಯದ ಬುಲೆ ಕಾಣಿಕೆ ಸಮರ್ಪಣೆ ಮಲ್ಪುನಂಚಿನ ಪುಣ್ಯ ದಿನ. ಕಣಿದಿ ಒಂದೆ ಪೊಸ ಫಲನು ನಮ್ಮ ಹಿರಿಯಕುಲು ಉಪಯೋಗ ಮಲ್ಪಯೆರು. ಒಂದು ಕೃತಜ್ಞತೆದ ಸಂಕೇತಲ ಅಂದು ಪ್ರತಿ ಪ್ರತಿ ವರ್ಷಲ ನಮಕ್ ಬಿಸು ಪಂಡ ಸಂಭ್ರಮ. ಆಂಡ ಕರಿನ ವರ್ಷದ ಲೆಕ್ಕಾತ್ ಈ ವರ್ಷ ಉಂದು ನಮ್ಮ ನಡತು ಬತ್ತಿ ಸಾದಿದ ಬಗ್ಗೆ ಒರ ಪಿರ ಯೋಚನೆ ಮಲ್ಪುನಂಚಿನ ಕಾಲ. ತತ್ತಿನೊಲ್ಪ ಪಂದು ಪಿಂದನುನ ಕಾಲ. ನರಮನಿಗ್ ತನ್ನ ಸಾಧನೆ ಶಕ್ತಿದ ಬಗ್ಗೆ ಲೆಕ್ಕೊಡ್ದು ಜಾಸ್ತಿ ಅಹಂಕಾರ ಅಮಲು ಏರ್ದಿತ್ತಂಡು. ಊರೂರು ಸುತ್ತೊಂದು ಬತ್ತಿ ಒಂಜಿ ಸೀಕ್ ನರಮನಿಗ್ ಏರಿ ಅಮಲನು ಒರೋನೆ ಜಪುಡಾದು ಬುಂಡು. ನಮ್ಮ ಓಲು ತತ್ತ ಪನ್ಪಿನೇನು ತೆರಿಯೊಂಡನೆ ನನ ದುಂಬುದ ಸಾದಿ ಸಲೀಸಾವು. ಇಜ್ಜಂಡ ಇಡೀ ಮನುಕುಲನೆ ಕಲಾಸಾಯರೆಯಾವು. ಅನ್ವೇಷಣೆ ಪನ್ಪಿನವು ಮನುಷ್ಯನ ಪುಟ್ಟುಗುಣ. ಪುಟ್ಟಿ ಬಾಲೆ ಕಂಕನೆ ಬುರ್ದು ಪರತ್ತದು ನಡಪುನ, ಮೆಲ್ಲ ಮೆಲ್ಲ ಪಾತೆರರು ಶುರು ಮಲ್ಪುನೆ ಮಾತ ಆಯನ ಅನ್ವೇಷಣದ ಪಜ್ಜೆಗುಲೆ. ಆಂಡ ಮನುಷ್ಯಗ್ ಖಾಲಿ ಭೌತಿಕವಾಯಿನ ಜಗತ್ತು ಮಾತ್ರ ಅತ್ತುಲ್ಲೈನಿ. ಬಾಕಿ ಬಿರಣಿ ಪಕ್ಕಿಗುಲೆಡ್ದು ಒಂಜಿ ಮೊಟ್ಟು ಮಿತ್ತ ಮಾನಸಿಕ ಪ್ರಪಂಚ ಉಂಡು. ಈ ಭೌತಿಕ ಬುಕ ಮಾನಸಿಕ ಸ್ಥಿತಿಗಳು ಒಂಜಿ ಸಮತೋಲನದ ಪೋಂಡನೆ ಐನ್ ಆರೋಗ್ಯಪೂರ್ಣ ಜೀವನ ಪನ್ಪೇರು. ಇಂಚಿನ ಆರೋಗ್ಯಪೂರ್ಣ ಜೀವನದ ಬಿಲೆನು ನಮ್ಮ ಹಿರಿಯಕುಲು ಸರಿಯಾದ ತೆರಿಯೊನಿನ ಕಾರಣೊಡೆ ಕಾಲ ಕಾಲಗು ಪರ್ವ ತಂಬಿಲ ಕೋಲ ನೇಮಗುಲೇನು ನಡಪ ಒಂದು ಬತ್ತೇರು. ಅವು ಪೊರ್ತು ಪೋಕುಗಂದತ್ತು. ಐನುಲೈ ಮನುಕುಲಕ್ಕೆ ಸಂದೇಶ ಉಂಡು. 10 ಕೈ ಐನು ಮನಸ್ಸುನು ಒಂಜಿ ಮಲ್ಪಿ ಒತ್ತೊರ್ಮೆ ಪರಸ್ಪರ ಕೊರ್ದಿಗೆ ತೊನೊಂದು ಪಟ್ಟೊಂದು ಬದುಕುನ ಪೊರ್ಲು ಉಂಡು. ನಮ್ಮ ಕೂಡುಗಟ್ಟದ ಜೀವನದ ಸತ್ವನ ಗಟ್ಟಿ ಮಲ್ಪೆರೆನೆ ಈ ಪರ್ಬಗುಲೆ ಆಚರಣೆ ಪುಟ್ಟದಿನಿ. ಮೈತ ಬೆಗರಡು ಗಂಧದ ಪರಿಮಳ ಪುಟ್ಟಾಪಿ ದೈವಯಾನು ನಿಕುಲೆನ ಹಿರಿಯಕುಲು ನಂಬಿಂಚಿ ಸತ್ಯೋ. ಆನ ತರೆ ಪೊಣ್ಣ ನೆರಿ ಪತ್ತುದು ಬತ್ತೆ ಅದ್ದಿರು ಪೊದ್ದಿರು 10 ಕುಟುಂಬ ಒಂಜಿ ಮಲ್ತಿ ಮಾಮಲ್ಲ ಮಣ್ಣದ ಶಕ್ತಿಯಾನು. 10 ಇಂಚಿ ಗಡಿಟ್ ಅರಸದ ಬೊಲ್ಪು ಪುಟ್ಟಾಯೆ. ಏನನು ಬೊಲ್ಪ ಬೊಲ್ಪ ಬೊಲ್ಪುಡು ಪಾಡಿ ನಿಕುಲಿನ ಈ ಕಾಲಡ್ದು ಮೇಲುಕಾಲ ಮುಟ್ಟ ಒಡಕ್ಕದಾಂತೆ ಕಾಪಾಡ್ದು ಕುರುವೆ. ಈ ಅಮೃತ ಗಳಿಗೆಡು ಪಾಡಿ ದೊಂಪ ಒರ್ದಾ ಅಂದಿ ಲೆಕ್ಕ, ಕಡ್ತಿ ಇರೆ ಬಾಡಂದಿ ಲೆಕ್ಕ, ಮುಡಿತಿ ಪೂ ತಾಲಂದಿ ಲೆಕ್ಕ, ದಸ ದೋಸ ಇತ್ತಿಂಡಲ ಕಡಪ ರಾಜ್ಯಗು ಪಾರಾದು ಕೊರ್ದು ಈ ಕಾಲಡ್ದು 1000 ಕಾಲ ಮುಟ್ಟ ನಿಕುಲೆನ ಪೊರ್ಲು ಬೊಲಿಕಿನ ಅಂದ ಚಂದನು ಬೆಳಗಾದು ಪೋಯಿನೈಟೆ ಬತ್ತಿನೈಟೆ ದುಂಬುಡು ಪಿರವುಡು ಕುಟುಂಬ ಸಂಸಾರದ ಉಲ್ಲಾಸನು ಪೇರು ಉರ್ಕಾಯಿ ಲೆಕ್ಕ ಉರ್ಕಾದು ಕೊರ್ಪೆ. ಇಂಚ ದೈವ ನುಡಿ ಕೊರ್ನಗ ನಮ ಓ ನಮ ತೆರಿಯೋಡಾಯ್ನೆ ನಮ್ಮ ಮೂಲ ನೆಲೆ ಓಲು ಪಂಡು. ನಮ್ಮ ಆರಾಧನೆ ವಾರು ಉಪಡಾಂಡಲ ಐನ ಉಲ ಐನ ಉಲೈ ದೆಂಗುದಿನಿ ಮಣ್ಣುಗು ಕೊರ್ಪಿ ಮಾನಾದಿಗೆ. ತುಳುವಿರು ಭೂಮಿಯಪ್ಪೆನು ಪಿಂದುದು ತೆರಿನಾತು ಬೇತೆಕುಲು ತೆರಿಯೊಂದು ಜೇರು. ಅಂಚಾದೆ ತುಳುವ ಬದುಕುಡು ಆಡಂಬರ ಇಜ್ಜಿ. ಇತ್ತಿನವು ಇತ್ತಿ ಲೆಕ್ಕ ಬತ್ತಿನೇನು ಬತ್ತಿ ಲೆಕ್ಕ ಸ್ವೀಕಾರ ಮಲ್ತೊಂದು ಸರಿಕಟ್ಟಡು ದುಂಬು ಕೊನಪಿನ ಬಿರ್ಸಾತಿಗೆ ಬುಲೆಪ್ಪ ಒಂದಿನಿ. ಪಗ್ಗುಡ್ದು ಸುಗ್ಗಿ ಮುಟ್ಟ ಬರ್ಪಿ ಪ್ರತಿ ಆಚರಣೆಲ ಅರ್ಥಪೂರ್ಣನೆ. ಉಂತಿ ನೆಲನು ಮದಪಂದಿ ಜೀವನ. ಬಿಸು, ಪತ್ತನಾಜೆ, ಆಟಿ ಅಮಾವಾಸ್ಯೆ, ನಾಗರ ಪಂಚಮಿ, ಕುರಲ್ ಪರ್ಬ, ಪುದ್ವರ್, ಕಾವೂರಿ ಸಂಕ್ರಾಂತಿ, ಪರ್ಬ ಕೆಡ್ಡಸ ಇಂಚ ಮಾತ ಪರ್ವ ಕಾಲದಲ ಉಲಾಯಿ ಇಪ್ಪುನೆ ಒಂಜೇ ಬೇಡಿಕೆ. ಉಂತಿ ನೆಲ ಕಟ್ಟಿ ಬದುಕು ಮುಟ್ಟೆ ಪಾಡಿ ಸೊತ್ತು ಗಟ್ಟಿಯಾದ ಒರಿಯೋಡು ಪನ್ಪಿನವು. ಕಾಲದ ಕೋಲ ನಮನ ವಾ ನಮುನೆ ಮರ್ಲ ಕಟ್ಟಾಂಡು ಪಂಡ ಕಣ್ಣುಗು ಪೊರೆ ಬತ್ತಿ ಲೆಕ್ಕ ಮಯಕ ಮಾಯಿಂದಾಂಡು. ಬದುಕುನು ನ್ಯಾಯ ಧರ್ಮ ಶ್ರಮದ ಅಡಿಕಟ್ಟಡು ಕಟ್ಟಿನ ತುಳುವೆರು ಮೂಲ ನಂಬಿಕೆದ ಮುದೆಲುಗು ಮಡು ಪಾಡಿಯರು, ಅರಿಬಾರನು ದೊಂಕಿಯರು, ಏರಿ ಪಿತ್ತೊಡು ಸುಖ ಸೌಕಾಸ ಪನ್ಪಿ ನಿಗರದ ಬೆರಿ ಬತ್ತೀರು. ಒಯ್ಕಲ ಏಕ ಪೋಕಿಜ್ಜಿ ಅಲ್ಲೆಲಿಜ್ಜಿ. ಕೃಷಿ ಭೂಮಿ ನಾಶ ಮಲ್ತದ್ದು ಬಾನುಡು ಇಮಾನುಡು ತೇಲುನ ಕನ ಯಾಪ ಸುರುವಾಂಡ ಆನಿ ನರಮಾನಿನ ಅಡಿ ತತ್ತಂಡು. ತುಳುಟೊಂಜಿ ಗಾದೆ ಉಂಡತಿ, ಅಡಿ ತತ್ತಂಡ ಆನೆಲ ಬುರು ಪಂದು. ಬುಕ ನರಮನಿ ವಾ ಲೆಕ್ಕ ಪನಿಗೆ ಬೆಂದದು ತಿನ್ಪಿ ಭೂಮಿಡು ರಾಶಿ ರಾಶಿ ಕಟ್ಟೋನ ಕಟ್ಟಿಯ. ಮೂಲ ಬದುಕುದೊಟ್ಟುಗು ಬತ್ತಿ ನಂಬಾಣಿಗೆತ ಗುರ್ತ ಅರ್ಥ ತೆರಿಯಂದೆ ನಮಕ್ ಬೋಡಿತ್ತಿ ಲೆಕ್ಕ ನಮ್ಮ ಮೋಜು ಮಸ್ತಿದ ಕ್ಷಣಕುಲು ಪನ್ಪಿ ಲೆಕ್ಕ ಆಚರಿತ. ನಮ್ಮ ಮೂಲ ಸಂಸ್ಕೃತಿತ ಬಿದೆನೇ ಗೆತ್ತ. ನಮ್ಮ ನಂಬಿ ಮಾಯಲು ಬೊಳ್ಳಿ ಬಂಗಾರಗ ಸೆರೆ ಆವಿರು ಪಂದು ಎನ್ನಿಯ. ಅವು ಕಾಯಗೂ ಮಾತ್ರ ಸಂದುನ ಸಂಪತ್ತುಲು. ಮಾಯದ ಮನಸ್ಸು ಮುದಿಂಡು ನಟ್ಟಿ ನೇಜಿ ಇಜ್ಜಿ. ಊರುದ ಜವನರಿಗು ಮೊಳಂಪು ನಾದುಂಡು ಅಂಬಿ ಒಂಬುಜಿ. ಕಾಲ ಈ ನರಮಾನಿನ ಕೋಲನು ತೂವೊಂದೇ ಇತ್ತಂಡು. ಇನಿ ಕನಗ ಉಂತಿ ನೆಲತ್ತ ದನಿ ಮುನಿಯರು, ಭೂಮಿಯಪ್ಪೆಗು ಎಲಗುಂಡು ಮುಲ್ಲ ಕನೆದಿಯರು. ನರಮನಿ ಈ ಮನ್ನಡು ಬದುಕೊಡಾಂಡ ಇದ ಮುಟ್ಟ ಮಲ್ತಿ ತಪ್ಪುಗು ತಪ್ಪು ಕಾಣಿಕೆ ಕಟ್ಟೋಡು. ನರಮನಿ ಮಲ್ತಿ ಯಂತ್ರ ತಂತ್ರೋಲೇನು ನರಮನಿ ಬುದ್ಧಿ ಸೋಪಾವು. ಆಂಡ ಈ ಪ್ರಕೃತಿ ನಮ ಸೃಷ್ಟಿಯತ್ತು ಪನ್ಪಿ ಗೇಣ ಇಪ್ಪಡು. ಐನು ನಮ ಮಲ್ತಿನ ಕಾನೂನು ಕಟ್ಟಲೆ ಪ್ರಕೃತಿಯಪ್ಪೆಗು ಖಂಡಿತವಾದಲ ನಾಟಂದು. ತಪ್ಪು ಕಾಣಿಕೆ ಕಟ್ಟೊಡಿ ಪೋಯಿ ಪೋಕುಡು ಪಿರ ಬರಿಯರೆ ಕಷ್ಟಾವು. ಆಂಡ ನಮಕ್ ಒರಿದಿನಿ ಅವೊಂಜೇ ಸಾದಿ. ಅಂಚಾಂಡ ಮನುಷ್ಯನ ಅಸ್ತಿತ್ವ ಭೂಮಿಡು ಒರಿಯು. ಈ ಸರ್ತಿದ ಬಿಸುಕು ಅಂಚಿನೊಂಜಿ ಪ್ರಮಾಣನು ನಮ ಮಲ್ಪುಗ. ನಮ ಜಬರ್ದಸ್ತ್ಗ್ ಬಲಿಯಾಯಿನಂಚಿನ ಸಸ್ಯ ಸಂಪತ್ತು ಬುಳೆಸೆಲಿನ ಕುಡ ಕನಕ ಭೂಮಿಯಪ್ಪೆ ಕುಡ ಕಣೆದೀವರೆ ಅವಕಾಶ ಮಲ್ಪುನಿ ಬೊಡ್ಚಿ. ಭೂಮಿಯಪ್ಪೆ ಪುಟ್ಟಾಪಿನಾಲು ಮಾತ್ರ ಅತ್ತು ಪಾಲಿಪಿನಲ್ಲ ಪನ್ಪಿ ಬೋಧ ನಮಕ್ ಏಪಲ ಉಂಡು ಪನ್ಪಿಲೆಕ ಈ ಸರ್ತಿದ ಬಿಸುನು ಅರ್ಥಪೂರ್ಣವಾದ ಆಚರಿಸಾಗ. ಮಾತೆರಿಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುದ ಮದಿಪುಲು ಸೊಲ್ಮೆಲು. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನಪಿ ಬಿಸು ಪರ್ಬನೆ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ತನನನ ಊರುಡೆ ಸಂತಸನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ತನನನ ಊರುಗೆ ಸಂತಸನೇ. ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗು ನಮ್ಮ ಊರುದ ಜಾತ್ರೆಗು. ದೂರದ ಊರುದ ಬಿನ್ನೆರು ಪೂರ ಬತ್ತೆರು ಜಾತ್ರೆಗು ನಮ್ಮ ಊರುದ ಜಾತ್ರೆಗು. ತುಳುನಾಡುದ ಈ ಪುಣ್ಯದ ನಡೆಟು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ. ತುಳುನಾಡುದ ಈ ಪುಣ್ಯದ ನಡೆಟು ತುಳುವೆರೆ ಗಾಯನೊಲ ಊರುಡು ತುಳುವೆರೆ ಆಯನೊಲ. ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಡೆ ಪೊಸತನನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಡೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ನಮ್ಮ ಊರುಡೆ ಉಲ್ಲಸನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಗೆ ಉಲ್ಲಸನೇ ತನನನ ಊರುಡೆ ಉಲ್ಲಸನೇ. ಆಟ ನಾಟಕ ನಲಿಕೆ ತೆಲಿಕೆ ಗೌಜಿ ಗದ್ದಲಲ ಪೊರ್ಲುದ ಗೌಜಿ ಗದ್ದಲಲ. ಜೋಕ್ಲೆನ ತುತ್ತೂರಿ ಸಂತೆಡ್ ಗಿಜಿ ಗಿಜಿ ಆವಲಿ ಆಯನಲ ನಮ್ಮ ಊರುದ ಆಯನಲ. ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆ ಗಾಯನಲ ನಮ್ಮ ತುಳುವೆರೆ ಆಯನಲ. ತುಳುವಪ್ಪೆನೈ ಪೊರ್ಲುದ ಭೂಮಿಡು ತುಳುವೆರೆ ಗಾಯನಲ ನಮ್ಮ ತುಳುವೆರೆ ಆಯನಲ. ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಉಲ್ಲಸನೇ. ಭಕುತಿದ ಭಾವೋ ಶಕುತಿದ ಮಾಯೋ ಊರುಡೆ ಉಲ್ಲಸನೇ ನಮ್ಮ ಊರುಗೆ ಸಂತಸನೇ. ತನ್ನನ್ನ ತನ್ನನ ಊರುದ ಆಯನ ಊರುಗೆ ಸಂತಸನೇ ನಮ್ಮ ಊರುಗೆ ಪೊಸತನನೇ. ತುಳುನಾಡಬುಲೆ ಪರ್ಬನೆ ಹೊಸ ವರುಷ ಸಿರಿಕನ ಬಿಡಿಸು ಪರ್ಬನೆ. ತುಳುನಾಡಬುಲೆ ಪರ್ಬನೆ ಹೊಸ ವರುಷ ಸಿರಿಕನ ಬಿಡಿಸು ಪರ್ಬನೆ. ನಿಕ್ಲಿತ್ತಕ್ಕೇನೊಂದುಪ್ಪುನು ತುಳು ವರ್ಲ್ಡ್ ರೇಡಿಯೋ ನಮ್ಮ ಪೊರ್ಲುದ ನಮ್ಮ ಪೆರ್ಮೆದ ಒಂಜಿ Tulu channel Tulu world radio. ಈ ರೇಡಿಯೋಗು ನಿಕ್ಲು ಮಾತೆರ್ಲ ಕೆಬಿಯಾಲೆ ಅವೇ ರೀತಿ ನೆತ್ತ ಮಾತೆರ್ಲ ನೆಕ್ ಸಬ್ಸ್ಕ್ರೈಬರ್ ಆದ್ ನಿಕ್ಲೆನ ನಿಕ್ಲೆನ ಮೊಬೈಲ್ಡ್ ನಿಕ್ಲೆಗ್ ಬೋಡಿತ್ತಿನಂಚಿನ ತುಳು ಪದನ್ನು ಕೇನಿರೆ ಗಾತ್ರ ನಮ್ಮ ಒಂಜಿ ತುಳುವೇರಿನ ಸೇವೆ ತುಳು ವರ್ಲ್ಡ್ ರೇಡಿಯೋ. ಈ ರೇಡಿಯೋಗು ಮಾತೆರ್ಲ ನಿಕ್ಲು ಕೆಬಿಯಾಲೆ ಇನಿತ ಪೊರ್ಲ ಕಂಠದ ಬಿಸು ಪರ್ಬದ ಆ ಒಂಜಿ ಆಚರಣೆ ವಾರೀತಿ ಉಂಡು ಪನ್ಪಿನೇನು ನಿಕ್ಲು ಮಾತೆರ್ಲ ಕೇಂದ್ರದು ಎಂಕ್ಲೆಗ್ ಎಡ್ಡೆ ರೀತಿದ ಉಮೇದಿನ ಕೊರ್ಲೆ. ಅವೇ ರೀತಿ ಬಂದುಲೆ ಇನಿ ಕಾಂಡೆ ಎಡ್ದಿಂಚ ತುಳುವೇರು ಕಾಂಡೆ ಪುಲ್ಯ ಕಾಂಡೆನೆ ಬೇಗ ಲಕ್ಕದು ಕೋಡೆ ರಾತ್ರಿಡು ದೀನಂಚಿನ ಆ ಕಣ್ಣಿನ ಬೇತೆ ಕಾಂಡೆ ಲಕ್ಕನಗ ಒವ್ವೇ ಒಂಜಿ ಬೇತೆ ಒಯ್ನ್ಲಕ್ ತೂವಂದೆ ಕಣ್ಣಿಗೆ ಕೈ ಪತ್ತೊಂದು ಬತ್ತದು ದೇವೇರನ್ನ ಕೈತ ಪೊಟ್ಟದಲ್ಪ ಅತ್ತಂದಾಂಡ ದೈವದ ಉಜ್ಜಾಲಡು ಆ ದೈವದ ಒಂಜಿ ಸಿರಿ ಮಂಚೌಡು ಅತ್ತಂಡ ಆ ದೈವಸ್ಥಾನದ ಬಾಕಿಲೆಡೆ ಮಾತೆರೆಡ್ಲ ಮಾತ ಕಡೆಟ್ಲ ದೀನಂಚಿನ ಕನಿನ ತೂಪನಂಚಿನ ವಾಡಿಕೆ ನಮ್ಮ ತುಳುವೆರನ ವಾದುಂಡು. ಆ ತುಳುವೆರನ ವಾಡಿಕೆದ ಪ್ರಕಾರ ಇನ್ನಿ ತುಳು ಪರ್ಬ ನಮ್ಮ ಪೊಸ ಪರ್ಬ ಅವೇ ರೀತಿ ಬಿಸು ಪರ್ಬ. ಈ ಬಿಸು ಪರ್ಬದ ಪೊರ್ಲುದ ಈ ಎಡ್ಡೆ ದಿನಟ್ ಮಾತೆರೆಗ್ಲ ಎಡ್ಡೆ ಅವಡು. ಅವೇ ರೀತಿ ನಮ್ಮ ಊರುಗು ಬತ್ತನಂಚಿನ, ನಮ್ಮ ಲೋಕಡು ಬತ್ತನಂಚಿನ ಕೊರೋನಾ ರೋಗ ದೂರಾದ್ ನಮಕ್ ಮಾತೆರೆಗ್ಲ ಕ್ಷೇಮ ತಿಕ್ಕಡು ಪಂಡದು ನಮ್ಮ ಈ ಎಡ್ಡೆಪ್ಪುನು ಮಾತೆರೆಗ್ಲ ಬಯಕೊಂಡ್ಗ. ಅವೇ ರೀತಿ ಇನಿ ಕಾಂಡೆಡ್ದಿಂಚ ತುಳುವೇರು ಕೃಷಿಕೇರು ಅಕ್ಲೆನ ಅಕ್ಲೆನ ಕಂಡಡು ಪೋದು ಎರು ಮಾ ಎರುನು ದೇರ್ದು ಮೂಜಿ ಬರೆ ಪತ್ತದು ಬರೆ ಮಾ ಬರೆ ಪತ್ತುನಂಚಿನ ಕಜ್ಜೆನು ನಡಪೈರು. ಅವು ಐಡ್ದು ಬೊಕ್ಕ ಕೈ ಬಿತ್ತು ಪಾಡುನಂಚಿನ ಕಜ್ಜಲ ನಡಪಾದು ಅಕ್ಲಕ್ಲೆನ ತರವಾಡುಗು ಅತ್ತನಾಂಡ ನಂಬಿಂಚಿ ಸತ್ಯಲೆನ ಸಿರಿ ಬೂಡುಗು ಪೋದು ಕೈ ಮುಗಿದು ಮದಿಪು ನಟ್ಟೊಂದು ಬತ್ತದು, ಹಿರಿಯಾಕ್ಲೆಡೆಲ್ಲ ಮದಿಪು ನಟ್ಟೊಂದು ಬತ್ತದು. ಮಾತೆರ್ಲ ತಿಂಡಿ ತೆನಸಿನ ಚಾನು ಪೂರ ಪರದು ಇತ್ತೆ ಬೇತೆ ಬೇತೆ ಕಡೆಕ್ ಪೋಪುನಂಚಿನ ವಾಡಿಕೆ ಆದುಂಡು. ಆಂಡ ಈ ವರ್ಷ ಒಂಜಿ ಕೊರೋನಾದ ಮಹಾಮಾರಿ ಬತ್ತಿನೆಡ್ದಾವರ ಅಂಚಿಂಚಿ ಪೋಪಿನಕ್ಲೆಗ್ ಬಾರಿ ಕಷ್ಟ ಅದು ಇಲ್ಲಡೆ ಈ ವರ್ಷ ತುಳು ಪರ್ಬ ಬಿಸು ಪರ್ಬನು ಆಚರಣೆ ಮಲ್ತೊಂದುಲ್ಲೆರ್. ಈ ಪೊರ್ತುಡು ನಿಕ್ಲು ಮಾತೆರ್ಲ ಪೊರ್ಲುಡೆ ಈ ಬಿಸು ಪರ್ಬನು ಆಚರಣೆ ಮನ್ಪುಲೆ. ಇಲ್ಲಡೆ ಇತ್ತದು ಏರ್ಲ ಸರಕಾರದ ಒಂಜಿ ಆ ಕಾನೂನನ್ನು ಉಲ್ಲಂಘನೆ ಮಲ್ಪಂದೆ ನಮ್ಮ ನಮ್ಮ ಇಲ್ಲಡೆ ಇತ್ತದು ಮಾತೆರ್ಲ ಬಿಸು ಪರ್ಬನ್ ನಮ್ಮ ಆಚರಣೆ ಮಲ್ಪುಗ. ಐತೊಟ್ಟುಗು ತುಳು ವರ್ಲ್ಡ್ ರೇಡಿಯೋನು ಕೇನೊಂದು ನಮ್ಮ ಬ ಮಸ್ತ್ ಮಜಾ ಮಲ್ತೊಂದು ಆ ತುಳು ಚಾನೆಲ್ಗೆ ನಮ್ಮ ಉಮೇದನ್ ಕೊರ್ಕ ಮಾತಾ ಬಂದುಲ್ಲ ತುಳು ವರ್ಲ್ಡ್ ರೇಡಿಯೋಗೆ ಕೆಬಿಎಲ್. ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನಪಿ ಬಿಸು ಪರ್ಬನೆ. ತುಳುನಾಡ ಬುಲೆ ಪರ್ಬನೆ, ಹೊಸ ವರುಷ ಸಿರಿಕನಪಿ ಬಿಸು ಪರ್ಬನೆ.